ಇದ್ರೆ ಹೇಳಿ. ತೆಗೆದಿಗೆ ಬನ್ನಿ, ಮಾತಾಡ್ಲಿಕ್ಕುಂಟು. ಅಮ್ಮ ಇದ್ದಾರೆ ಮತ್ತೆ ನನ್ನ ಗಂಡ ಇದ್ದಾರೆ ಹಿಂದೆ. ಮೆಣಸಿಬಲ್ಲಮ್ಮ ಅಮ್ಮ ಬಲೆ ಬಲೆ ಗೈಸ್, ಬಲೆ ಬಲೆ ಗೈಸ್. ನೋಡಿ ನನ್ನ ಅಮ್ಮ ಸಹ ಇದ್ದಾರೆ. ಕುಲ್ಲು ಇಂಚಲೆ ಅಮ್ಮ ಕಾಣ್ತಾರಾ? ಹಾಯ್ ಚೂರು ಎದುರಲೆ ಅವ ತೋಜ ಹಿಂದೆ ನನ್ನ ಗಂಡ ಇದ್ದಾರೆ. ಆ ಲೈಟ್ ಮಾಡ್ಲಿ, ಫ್ಯಾನ್ ಲೈಟ್ ಅಲ್ಲುಂಟದು, ಆ ಲೈಟ್ ಮಾಡ್ಲಪ್ಪ ಸರಿ ತೋಜ. ಎಸ್, ಬೇಗ ಬೇಗ ಬನ್ನಿ ಗೈಸ್. ಮಾತಾಡೋದು ಕೇಳಿಸ್ತಾ ಉಂಟಾ ಅಥವಾ ನೆಟ್ವರ್ಕ್ ಇಶ್ಯೂ ಏನಾದರೂ ಉಂಟಾ, ಬ್ಲರ್ ಕಾಣ್ತಾ ಉಂಟಾ, ದಯವಿಟ್ಟು ಹೇಳಿ. ಜಾಯಿನ್ ಆಗ್ತಾ ಇದ್ದಾರೆ ಒಬ್ಬೊಬ್ರೆ. ಜಯಂತಿ ಅಮ್ಮ, ಅಮ್ಮ ಜಯಂತಿ ಹಾಯ್ ಬಲ್ಲೆ. ಉಲ್ಪದ ಗೊತ್ತಿಜಿ. ಚಶ್ಮಿತಾ ಹಾಯ್. ಸಂಜಯ್ ಮಾಣಿ ಕಾಪಿಕಾಡು ವನಸಾತಿಜಿ ಎಂಕ್ಲಿ ಗಮ್ಮತ್ತು ತಿಂದಂಬೆ ಸಂಜು ದಾ ಕೋರಿ ಕಬಾಬು ಟಿಕ್ಕ ಮಾತದಿಂದ ನಿಕ್ಕಿಜಿದಲ್ಲವ ಕನ್ನಡ ರಾಕ್ ಸ್ಟಾರ್ ಹಾಯ್ ಹಲೋ. ಅಪ್ಪುಜಾ ಲೈಟ್ ಬೇರೆ ಹಾಕ್ತಿದ್ದಾರೆ, ನಮ್ಮ ಕಾಣುದಿಲ್ಲ ಅದಕ್ಕೆ. ಗೊತ್ತಿಜಾ ಇಲ್ಲಿ ಒಂದು ನಿಮಿಷ ನೇಂದೆತ್ತನದ ಅಲ್ಲ ತೋರ್ಚಾಲ ಇತ್ತೆ ತೋಜುನಾ ಏನಾದ್ರು ಮಾತಾಡ್ಲಿಕ್ಕೆ ಉಂಟಾ? ಅದಮ್ಮ ಅರ್ಚನಾ ಹಾಯ್ ಆಂಟಿಗೆ. ಅಮ್ಮ ಏಪ ಬರ್ತನೆ, ಅಮ್ಮ ಇನಿ ಬರ್ತನೆ ಎಲ್ಲ ಇಲ್ಲಡ ಅಗ್ಗೇಲು ನೆಕ್ಕ ಅಮ್ಮನ ಎತ್ತೀನಿ ಮೆಕ್ಕಿ ಮೆಸೇಜ್ ಪಾಡಿ ಆ್ಯಡ್ ಅದಮ್ಮ ಇದಕ್ಕೆ ಪಾಡ್ದ ಅಮ್ಮನ ಲೆತ್ತೀನಿ ಇಲ್ಲಾಗ ಅಮ್ಮ ಒಂಚೂರು ಎದುರಲ್ಲ ಪಸ ಹೋಗ್ತದೆ ಬಲಿ. ಇತ್ತೆ ಎಂದೆ ಅಮ್ಮ ತೋಜೇರಾ ಅಮ್ಮನ ಎತ್ತಿನ ಇಕ್ಕತ್ತಾವ. ಸಂಜಯ್ ಮಾಣಿ ಮುಲ್ಪ ಕಬಾಬ್ ಕೋರಿ ಸುಕ್ಕ ಸಾರು ರೊಟ್ಟಿ ಮುಲ್ಪ ಪೂರ ಚಿಕನ್ ಮಟನ್ ಪೂರ ಇತ್ತನ್ ಗೊತ್ತ ನನಗೆ. ಬಿರಿಯಾನಿ ಇತ್ತನ್ ಬಿರಿಯಾನಿ ಇಕ್ಕ ದಾಲೇಜ್ ಪರೋಟ ಇತ್ತನ್ ಪರೋಟ. ಡ್ಯಾನ್ಸಿಂಗ್ ಸ್ಟಾರ್ ಹಾಯ್. ವಿನ್ಯಾಸ್ ಕೆ ಹಾಯ್ ಹಲೋ. ಗುರುಗಾಣಿಗ ಕಬಾಬ ಓಡು ಬಲ ಬಲ ಕಬಾಬು ನಿಕ್ಕಿಯ ಬರ್ರೆ ಪಂಡಿಜ ಬತ್ತನಿ ಅಪ್ಪು ಅಮ್ಮ ಅಮ್ಮ ಅಪ್ಪುಲ್ಲಿ ನೆಕ್ಸ್ಟ್ ಅಮ್ಮನ ಎತ್ತು ನನಗೆ ಏನೊಂದು ಬರ್ರೆ ಸಂಕಟದ ಅಮ್ಮ ಪುಳ್ಳಿನ ತೂಕಂದು ಬತ್ತೀನಿ ಅಂದು ಅಮ್ಮ ಪುಳ್ಳಿಂತಿಯರೆ ಬತ್ತೀನಿ ಪುಳ್ಳಿಂತಿಯರೆ ಬತ್ತೇರು. ಲೋಬನ ಗಣೋನಿ ಹಾಯ್ ಹಲೋ. ಎಲ್ಲೆ ಮಧ್ಯಾಹ್ನ ಬರ್ತೆ ಬಲ ಬಲ. ಓ ನಾಯಿ ಬಿರಿಯಾನಿ ನಾಯಿ ಬಿರಿಯಾನಿ ಹತ್ತು ಮಾರಯ್ಯ. ಓ ಕುಚ್ಚೆ ಬಿರಿಯಾನಿ ಎಂತ ಗೊತ್ತುಂಟ ಗೈಸ್, ಎಲ್ರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಯಾಕಂತ ಹೇಳಿದ್ರೆ 5K ಸಬ್ಸ್ಕ್ರೈಬ್ಸ್ ಕಂಪ್ಲೀಟ್ ಆಯಿತು, ಜಸ್ಟ್ ಈಗ ಕಂಪ್ಲೀಟ್ ಆಯಿತು. ಅದಕ್ಕೆ ಜಸ್ಟ್ ಬೇಗ ಲೈವಿಗೆ ಬಂದುಬಿಟ್ಟೆ. ಸೊ ಖುಷಿ ಆಗ್ತುಂಟು ನನಗೆ. ಒಂದು 50,000 ಜನ ಸಬ್ಸ್ಕ್ರೈಬ್ ಮಾಡಿದಷ್ಟು ಖುಷಿ ಉಂಟು. ಅದಕ್ಕಿಂತ ಜಾಸ್ತಿ 5 ಲಕ್ಷ ಜನ ಸಬ್ಸ್ಕ್ರೈಬ್ ಮಾಡಿದಷ್ಟು ಖುಷಿ ಉಂಟು. ಹಾಯ್ ಅಕ್ಕ ಹಲೋ ರಕ್ಷಿ. ಅವನು ಕೂಡ ವ್ಲಾಗ್ ಉಂಟಾಯ್ತಾ, ಸಬ್ಸ್ಕ್ರೈಬ್ ಮಾಡಿ ರಕ್ಷಿದು. ಎಂಕೆಲ್ಲ ಮಧ್ಯಾಹ್ನ ಗಮ್ಮತ್ತ ಅವಳು ಬರ್ಪೆ ನಿಕ್ ಇನಿ ಬರಿಯರ ಪನ್ನ ಬರಿಯರ ಆಯ್ಜತ್ತ ಎಲ್ಲೇ ಬತ್ರ ನಿಗೆ ಗಮ್ಮತ್ತಿಜಿ. ಅಮ್ಮ ಬಲ್ಲೆ ಇದು ತೋಜನುಲ್ಲಾರು ಬಲ್ಲೆ ಅಪ್ಪು ಟಿಕ್ಕ ದೀವೊಡಗೆ ಅಮ್ಮಗೇನೊಂದುಲ್ಲೇರು ನಮ್ಮ ಕಾಣ್ತಾರ. ರಿಂಗ್ ಲೈಟ್ ಇಟ್ಟಿದ್ದೇನೆ ನಾನು ನೀರ್ನ ಮಗೆ ತೋಜಿಜೆ ಮತ್ತೆ ಜ್ಞಾನ ಬರ್ಪೂಜಿ ಅಪ್ಪಗ ಬರ್ಪೂಜೆಗೆ ಟಿಕ್ಕ ದೀಜಿದ ನೇ ಮುಲ್ಪ ಮೆಸೇಜ್ ಪಾಡೋದು ಏನಂದು ನೇ ಮುಲ್ಪ ಮೆಸೇಜ್ ಬರ್ಪುನಿ. ವೀರ ಶೆಟ್ಟಿ ವರ್ಮಾ ಹಾಯ್ ಕವಿತಾಜಿ ಹಲೋ. ತುಂಬಾ ಖುಷಿ ಆಗ್ತದೆ ನಂಗೆ ಆಯ್ತಾ. 5K ನಾನು ಆಗದಿನ ಒಂದಾಗ್ಲಿಕ್ಕುಂಟು ಅಂತ ಹೇಳ್ತಾ ಇದ್ದೆ. ಸಬ್ಸ್ಕ್ರೈಬರ್ಸ್ ಆಗ್ಲಿಕ್ಕೆ ನನ್ನ ಗಂಡ ಇಲ್ಲಿ ಕೆಳಗೆ ಕೂತಿದ್ದಾರೆ. ಸಬ್ಸ್ಕ್ರೈಬರ್ಸ್ ಆಗ್ಲಿಕ್ಕೆ ಒಂದುಂಟು ಅಂತ ಹೇಳ್ತಿದ್ದೆ. ಸೊ ಕಂಪ್ಲೀಟ್ ಆಯಿತು. ಅಮ್ಮ ಬಂದ ಖುಷಿಗೆ ಕೂಡ ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆದಕ್ಕೆ ಖುಷಿ ಕೂಡ ಉಂಟು. ಸೊ ಫುಲ್ ಖುಷಿ. ಎಲ್ಲ ಟಿಕ್ಕ ಇಂಚೆಪ್ಪು ಎಲ್ಲ ನಿಕ್ಕ ಡಬಲ್ ಟಿಕ್ಕ ಗೊತ್ತಬಲ್ಲ
ಕಂಗ್ರಾಚುಲೇಷನ್ಸ್ 10,000 ಆವಡು ಇಕ್ಲ ಬರ ಆಶೀರ್ವಾದ ಬೇಗ ಬೇಗ ಆವಡು ಮಾತೆಟ್ಲ ಶೇರ್ ಮನ್ಪುಲ ಐನತ್ ವೀಡಿಯೋ ಅಪ್ಪ ಬೇಗ ಬೇಗ ಆಪಡು. ಹಾಯ್ ಆನಂದಸ್ ಆಯುಷ್ ಫ್ರಮ್ ಮುಟ್ಟೆ ತಡ್ಕ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು. ಇನ್ಯಾಸ್ಗೆ ಗಣೇಶನ ಒಳ್ಳೆರು ಇಂದೇ ಅವರ ಮೋನೆ ತೋಪಲೆ ಮೋನೆ ತೋಪದ ಬಲೆ ಅಲ್ಲೆಲ್ಲ ತಿರ್ತುಗುಲ್ದಿರ್ಬೋದು. ಗಣೇಶರು ಉಲ್ಲೇರು. ಮಮತಾಜಿ ಹಾಯ್ ಹಲೋ. ಅದೆಂತ ಗೊತ್ತುಂಟಾ, ರಿಂಗ್ ಲೈಟ್ ಹಾಕಿದ್ದೇನೆ, ಅದು ನನ್ನ ಫೇಸಿಗೆ ಮಾತ್ರ ಕಾಣ್ತಾ ಉಂಟು, ಅವರೆಲ್ಲ ಕಾಣೋದಿಲ್ಲ ಗೊತ್ತಾಯ್ತಾ. ಅವ್ರು ಮುಂದೆ ಇದ್ರೆ ಕಾಣ್ತದೆ, ಅವ್ರು ಮುಂದೆ ಬರುದಿಲ್ಲ ನೋಡಿ. ರಿಂಗ್ ಲೈಟ್ ತೆಗೆದ್ರೆ ಎಂತ ಸೆಲ್ಲ. ಇಷ್ಟೇ ರೈಟ್ಸ್ ಇರುತ್ತೆ. ಕಂಗ್ರಾಚುಲೇಷನ್ಸ್ ಪಿಂಕಿ ಥ್ಯಾಂಕ್ ಯು. ಇರೇನ ಕಡೆ ಅಮ್ಮಕ್ಕೆ ಏನಾತಿ ಇರತ್ತಾ ಪಾನೆ ಇರ್ದತ್ತ ಜಯಂತಿ ಇರೆ ನಮ್ಮ ಕಡೆಗೆ ಏನಾತಿ ಜಯಂತಿ ಪಂಡಾರ ಅಂದು. ಮನಸಾಂಡು ಎಂಕ್ಲೆಗ್ ತೆತ್ತಿ ಕಜಿಪು ಮಧ್ಯಾಹ್ನ ಪಂಡತ್ತೆ ಮಧ್ಯಾಹ್ನದ ಕಜಿಪು ತೆತ್ತಿಲ ಬಟಾಟೆ ಎಲ್ಲ. ಹಾಯ್ ನಿತಿನೆರೆ ಹೆಂಚೊಲ್ಲರು ಅಬ್ಬಾ ಎನ್ನ ಕಾರ್ ಬೇನ ಒಂದು 1 ನಿಮಿಷ ನಮ್ಮೊಲ್ಲೇರು ದಾಲ ಪಾತೆರ್ಲೆ ನಾ ಪಾತೆರ್ಲೆ. ಗಣೇಶ್ ಪಿಂಕಿ ಮಂಗ ಶ್ರೇಯ ನಾಯ್ಕ್ ಹಾಯ್ ಹಲೋ. ಮಗ್ಗ ಕೆತ್ತಿ ಮಂತದ್ದು ಏನನ್ನ ಲೆಪ್ಪಾಟ ಈ ಉಲ್ಲನ ಮಾರಯ್ಯ ಪೊತ್ತಿ ಚೆನ್ನ ತೆತ್ತಿ ಜಾಸ್ತಿ ಇತ್ತುಂಡು ಗೊತ್ತುಂಡಾ. ಇನ್ನು ಈ ಟಿಕ್ಕ ಪೂರ ಬೊಕ್ಕ ಪರೋಟ ಅವನು ಪೂರ ಮಾತ ಕಣತಿತ್ತೇರು ಇನ್ನ ಬಾವ. ಅರುಣ್ ಲೈಮಾ ಗಗನ ಪಂಡೇರು ಕೋರಿ ಅತ್ತತ ಅಟ್ಲೀಸ್ಟ್ ರೆಡ್ ವಿನ್ನರ್ ಇಪ್ಪೊಡಿತ್ತಂಡು ಅಂದಣ್ಣ ರೆಡ್ ವಿನ್ನರ್ ಇಪ್ಪೊಡಿತ್ತಂಡು ಗಿಫ್ಟ್ ಕಡಪ ಹೊಡತ್ತಿ ಉಲ್ತು ಬರ್ಪುಂಡು ನಮಕ್ ತಿಂಗಳು ಇನ್ಕಮ್ ಬತ್ತಂಡಾವೆ. ಈಗ ಒಂಜೆ ವಿನ್ನರ್ ಮಾತ್ರ ಚೂಸ್ ಮಾಡ್ತೀನಿ. ನೆಕ್ಸ್ಟ್ ಇಂಕ್ ಮಂತ್ಲಿ ಇನ್ಕಮ್ ಅನ್ನಾಗ ತಿಂಗಳು 4 ಗೇಮ್ ಪಾಡ್ವೆ, 4 ಕ್ವಶನ್ ಕೇನ್ವೆ ಇತ್ತೆ ಇಂಕ್ ಬರ್ಪುನು ಹೊರ ಮಾತ್ರ ಬರ್ತೀನಿ. ಇಂಕ್ ಇನ್ಕಮ್ ನನ್ನ ಬರೋಡಾತಿ ಮಂತ್ಲಿ ಇನ್ಕಮ್ ಬರ ಸ್ಟಾರ್ಟ್ ಅಂಡ ಶ್ಯೂರ್ ರಡ್ ವಿನ್ನಾಗ ಪಾಡ್ದು ಬೋತನ್ 4 ಪಾಡ್ದು ಮಲ್ಲೇಜ್. ಕಂಗ್ರಾಚುಲೇಷನ್ 5K ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಸೋ ಮಚ್. ವಿರಾಟ್ ಗಣೇಶರು ಬತ್ತೀರು ಆರು ಮೂಲೆ ಉಳ್ಳೇರು ಅಮ್ಮ ಒಲ್ಲೇರು ತುಯ್ಯಾರ ಅಮ್ಮಂಚಿ ಬಲ್ಲಮ್ಮ ಏನು ಅಮ್ಮ ಒಲ್ಲೇರು ഞാൻ തോജേ ദയവുണ്ടാത്ത കപ്പുള്ളേ ಬೊಕೆಂಚಿನ ಮಂತ್ಲಿ ಟಿಕ್ಕ ನಿಕ್ಕ ಕೊರ್ಕ ಮಾರೆ ಒಂಜಿ ಟಿಕ್ಕ ಐಂಜಿ ಆನಿ ಟಿಕ್ಕ ಮಂತದೆ ಆಯ್ನ ಬರ್ತ್ಡೇಗೆ ಅವು ಟಿಕ್ಕ ಅತ್ತವು ಇಚ್ಚೆಂಚಿನ ಹಾಕ್ಬೋತು ಐನು ತಿರ್ತು ಪಾಡೊಂದು ದೇವರೇ. ಐನು ವ್ಲಾಗ್ ಉಂಡು ತೂಲೆವಾ. ಹಾಯ್ ಅಕ್ಕ ರಶ್ಮಿತಾ ಕಲ್ಲಡ್ಕ ಹಲೋ. ವಿನ್ಯಾಸ್ಗೆ ಬಾಲೆ ಉಳಲು ಬಾಲೆ ಚೇಚಾ ಹಾಯ್ ಆಂಟಿ ಅಮ್ಮಗ ಅಮ್ಮ ಹಾಯ್ ಎಂಕ್ ತುಯ್ಯ ರಾತ್ರಿ ಇಷ್ಟ ಇಜ್ಜು ದಯವುಂಡ ನಿಕ್ಲ ಮೋನೆ ಎಂಕ್ ತೂಜು. ಹಾಯ್ ಬೇತೆ ದಾಳ ಅತ್ತ ಪಣ್ಣೆಂಕ ಅತ್ತ ಇಜ್ಜಿ ಯಾರಾದರೂ ಹೊಸೊಬ್ರಿದ್ರೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಕವಿತಕ್ಕ ಎಂಚ ಬೊಳ್ಳ ಜೋರುಂಡತೆ ಫುಲ್ ಜೋರೇ ಬೊಲ್ಲ ಇನ್ನೆಲ್ಲ ಬೊಲ್ಲನೆ ನೀರು ಬರ್ಸ ಬೊಕ್ಕ ಮಗಲು ಒಲ್ಲಲು ಮಗಲು ಜೆತ್ತಲು ಅಲ್ಲಿಗೆ ಕಡೆ ನಿದ್ರೆ ಬತ್ತಂಡು ಅಮ್ಮ ಇನಿ ಗಂಜಿ ಕೊರೊಂದು ಇತ್ತೇರು ಮನ್ನಿ ಅಪಾಗನೆ ನಿದ್ರೆ ಪೊನ್ನಾಗ ಅವಿನಿ ಬೆಚ್ಚ ನೀರು ಬೂಡುದು ನಂಚ. ಕೃಷ್ಣದೇವರನ್ನ ಕಪ್ಪು ಆಂಟಿ ಅವೇ ಅಮ್ಮ ಕೃಷ್ಣದೇವರಿಗೆಲ್ಲ ಕಪ್ಪುಗೆ ನೀರು ಕಪ್ಪು ಬಂಡ ಕಪ್ಪು ಯಾರು ಕೃಷ್ಣದೇವರಿ ಇನ್ನಿರ್ಲ ಕಪ್ಪು ನನ್ ಕೂಡ ಯಾರು ಅತ್ತು ಕೃಷ್ಣದೇವರದಲ್ಲ ಯಾರು ಕಪ್ಪು ಅದೇ ಕೊಂಚ ನಾಮಂಡಲ ಉಂಟು ಇರಿಗೆ ಬೊಟ್ಟುಂಡತ ಅಮ್ಮ ಎಂಚೊಲ್ಲೇರು ಬರ್ಸ ಎಂಚೊಂಡಿಗೆ ಅಮ್ಮ ಅವೇ ಪನ್ಲೆ ಪಾತಿರ್ಲಿ ಇರ್ ಬೊಕ್ಕ ಮೊಬೈಲ್ ತುಲೆ ಬರ್ಸ ನೀರು ಉಂಡು ಬರ್ಸ ನೀರುಂಡಿಗೆ ಅವ ಅಂಜು ಕೊಂಜು ಪೂರುಲ್ಲೇರು ಐತೆ 44 ಜನ ತಗೊಂಡ್ಲೇರು ಇರೇನು ನಾನು ಪನ್ಪೆರೆ ಓದುದು ಪನ್ಪೆ ಆಗಲೇ ಹಾಯ್ ಬಣ್ಣಾಡು ವಿಶು ಹಾಯ್ ಹಲೋ. ಟಿಕ್ಕನ್ ಬಾನಾ ಕಾಮಿಡಿ ಕಿಂಗ್ ಅಮ್ಮ ಹಲೆ ಅಮ್ಮ 5Kಗೆ ಮಾತ್ರ ಸಬ್ಸ್ಕ್ರೈಬರ್ಸ್ 500 ಪಾಡ್ಲೆ ಅರ್ಥ ಇಜ್ಜಿ 5Kಗೆ ಮಾತ್ರ ಸಬ್ಸ್ಕ್ರೈಬರ್ಸ್ 500 ಪಾಡ್ಲೆ ಹೆಂಗೆ ಅರ್ಥ ಇಜ್ಜಿರ್ದ ಆಯ್ತಾ ಪನ್ನಿಂದು ಮಗಳಿಗೆ ಬಾರಿ ಖುಷಿ ಅಮ್ಮ ಬೈದಿನ ಫಸ್ಟ್ಗೆ ಅಲೆಗಳ ಗುರ್ತದಿಕ್ಕಿಜಿ ಪಣ ಮಸ್ತ್ ದಿನ ಆಡತ್ತೆ ಅಮ್ಮ ಅಂತೂ ಅಂದೆ ಬೊಕ್ಕ ಅಮ್ಮ ಅಲ್ಲ ಒಂಜಿ ಅಲ್ಲ ಪನ್ಪ ಞ ಪನ್ಪಲತ್ತ ಅಂಚ ಅಮ್ಮಲ ಮಂತೇರ ಅಪ್ಪಗಲೆ ಗುರ್ತದಿಕ್ಕಿಂಡ್ರು ಅಪ್ಪ ಅಮ್ಮ ದಾಯ್ತ ಸ್ಪೆಷಲ್ಗೆ ಅಮ್ಮ ದಾಯ್ತ ಸ್ಪೆಷಲ್ ಸುಮಾರು ಇತ್ತು ಮಗಲ್ನ ಇಲ್ಲಲು ಎಂಕ್ಲೆಲ್ಲ ಅಗೇಲ್ ಅಂಚೆ ನಮ್ಮ ಬೈದಿನಿ ಅಂಚ
ಎನ್ನ ಬಾಲೆಗಿಲ ಹೆಲ್ಪ್ ಆವಡತ್ತ ತೂ ಬಾಲೆನ್ ತೂ ನೋಡತ್ತ ಈಗ ಅಮ್ಮ ಬರ್ತೇರು ಪಾಪ 55 ಜನ ಆಯರು. ಎಲ್ರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರೂ ಕೂಡ ಸಬ್ಸ್ಕ್ರೈಬರ್ಸ್ ಅಂತ ಅಂದ್ಕೊಳ್ತೇನೆ. 5000 ಸಬ್ಸ್ಕ್ರೈಬ್ಸ್ ಕಂಪ್ಲೀಟ್ ಆಗಿದೆ. ಸೊ ಎಲ್ರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಹೀಗೆ ಸಪೋರ್ಟ್ ಮಾಡ್ತಾ ಇರಿ. ನಿಮ್ಮ ಫ್ರೆಂಡ್ಸ್ ಅವರಿವರು ಅಂತಿದ್ರೆ ಅವರ ಮೊಬೈಲಲ್ಲಿ ಸಹ ಹೋಗಿ ಒಮ್ಮೆ ಸಬ್ಸ್ಕ್ರೈಬ್ ಮಾಡಿ, ಆಗ 10K ಬೇಗ ಆಗ್ತದೆ. 10K ಸಬ್ಸ್ಕ್ರೈಬರ್ಸ್ ಆದರೆ ಕೆಲವೊಂದು ವಿಷಯಗಳನ್ನು ಹೇಳಬೇಕು ಅಂತ ಅಂದ್ಕೊಂಡಿದ್ದೇನೆ. ನಮ್ಮದು ಮ್ಯಾರೇಜ್ ಸ್ಟೋರಿ ಆಗಿರ್ಬೋದು. ಆಗಲೇ ಬರೋದಂತ ನನ್ನ ಹಸ್ಬೆಂಡ್ ವ್ಲಾಗಿಗೆ ಕರೆಕ್ಟಾಗಿ ಹೇಳಿದ್ದಾರೆ 10K ಆಗಲಿ ಮತ್ತು ನಾನು ಕೂತ್ಕೊಳ್ತೇನೆ ಮಾತಾಡಲಿಕ್ಕೆ ಅಂತ ಎಲ್ಲ ಹೇಳಿದ್ದಾರೆ. ಲೈವ್ಗೆ ಬರ್ತಾರೆ ಹಾಗಂತಲ್ಲ, ಬ್ಲಾಗಲ್ಲಿ ಕೆಲವೊಂದು ವಿಷಯಗಳನ್ನು ಶೇರ್ ಮಾಡ್ಕೊಳ್ಳಿಕ್ಕೆಲ್ಲ. ಇರೇನ ಊರು ಅಕ್ಕ, ಎನ್ನ ಊರು ಕಬಕ್ಕ ಪುತ್ತೂರುಡು. ಓ ಅಗೇಲ್ ಸ್ಪೆಷಲ್ ಯಾ ಅಗೇಲ್ ಎಲ್ಲೆ ಆಟಿದ ಅಗೇಲ್ ಎಂಕುಲ ಅಲ್ಪ ಮಂತ್ರ ದೇವತೆ ಇಪ್ಪುನು ಒಂಜೆ ಇಲ್ಲಡು ಅಪ್ಪೆಲ್ಲ 4 ಬೂತೋಲುಲ್ಲ ಮುಲ್ಪ ಒಂಜೆ ಬೂತೊಪ್ಪುನು ಐಕೆಲ್ಲ ಆಟಿದ ಅಗೇಲ್ ಅತಿಗೆ ನಕ್ಲು ಪೂರ ಬರೋಡಿತ್ತಂಡು. ಬಟ್ ಅಕ್ಲು ಎಲ್ಲೆ ಶಾಲೆ ಇಪ್ಪು ನಾನು ಮುರಂಜ್ ಪರದಿಲ್ಲ ರಜೆನೆ ಬಲೆ ಎಂದು ಶಾಲೆ ಇಪ್ಪುನಿ ನೀ ರಜೆ ಕೊಡ್ತಿಜಲ್ಲ ಗೊತ್ತಿಜಿ ನಾನು ಸ್ಟೇಟಸ್ ಪೂರ ತೂತಿಜಿ ಎಲ್ಲ ರಜೆನಾ. ಅಂಚ ಎಲ್ಲ ಅತ್ತಿಗೆ ನಕ್ಲು ಎಲ್ಲೇ ಬರ್ತೇವೆ ಬೊಲ್ಪ ಮಾತೆಲ್ಲ ಬಲ್ಪ ಬೀಚಿನ ಮಧ್ಯಾಹ್ನಕ್ಕೆ ಬರುವೇರು. ದಾನೆಗೆ ಹಣ್ಣು ಕಟ್ಟಿ ಓ ಈ ಉಲ್ಲರ ಎಡ್ಡೆ ಡ್ಯಾನ್ಸಿಂಗ್ ಸ್ಟಾರ್ ಬೊಲ್ಲನೆ ಈ ಜಿಂದಲ ಬೊಲ್ಲನೆ 5K ಸಬ್ಸ್ಕ್ರೈಬರ್ಸ್ ತಾಂಡ ಇನ್ನಲ್ಲೇ ಕೊಡು 500 ಕೊರ್ಲೆ ಮಾತೆರೆಗ್ಲ ಇನ್ಕಮ್ ಬತ್ತು ನಂಡಲ ಕೊರೋಲಿಯನ್ನ ಇಂಕ್ಲೆಗ್ ಇನ್ಕಮ್ ಬರಂದೆ ಯಾನು ಎಂಚ 500 ಕೊರಡು ಪಲ್ನೆಗೆ ಈಗಲೇ ಗೊತ್ತುಪ್ಪು ಈ ಬಾಲೆ ಪೂರ ಇತ್ತಂದ ಖರ್ಚು ಪೂರ ಜಾಸ್ತಿ ಏಟಿತ್ತನಲ್ಲ ಯಾರುಜಿ ಇನ್ಕಮ್ ಪನ್ನಾಗ ಇನ್ಕಮ್ದು ಟ್ಯೂನ್ ಬರ್ತಂಡು ಬಟ್ ಕಾಸು ಬೈಜಿ ಟ್ರೂ ಕಾಲರ್ದು ಅದನ್ನು ನೋಟಿಫಿಕೇಶನ್ ಬರ್ತಂಡು. ಸೊ ಏತ್ ಕಾಸು ಇತ್ತನಲ್ಲ ಯಾರುಜಿ ಬರ್ಸ ಉಂಡೆ ಬರ್ಸ ಬೊಲ್ಲನೆ ಅಗೆಲ್ಗೆ ರಜೆ ಕೊಡ್ತೇವೆ DC ಅಗೆಲ್ಗೆ DC ರಜೆ ಕೊಡ್ತಾರೆ ಇಂಚಿನ ಮಾರಯ್ಯ. ಇನ್ನು ಅಮ್ಮನೇ ಅವು ಅಂದು ಅಮ್ಮವರು ತುಲೆ ಹಾಯ್ ಮನ್ಪಲೆ ಹೊಸತಿಯರ ಬತ್ತೇರಿಗೆ ಹಾಯ್ ಮನ್ಪಲೆ ಹಾಯ್. ಈರು ಕೂಡ ಕುಡ್ಲಾಡಿ ಯೂಟ್ಯೂಬರ್ಸ್ನ ಮೀಟಿಂಗ್ ಹೋತಾರ ಇಜ್ಜಿ ನಮ್ಮ ಆತ್ಮಲ ಯೂಟ್ಯೂಬರ್ದಲ್ಲ ಆಗ್ತದೆ ನಮ್ಮ ಒಂಜಿ ಎಲ್ಲಿಯ ಮಟ್ಟಡುಲ್ಲಾತೆ ನನ್ನ ಕೆಲವು ಯೂಟ್ಯೂಬರ್ಸ್ನ ಪೂರ ಮೀಟ್ ಆಪುನ ನನ್ನ ಪಂಡ ಫಸ್ಟಿಗೆ ನಿಕ್ಲಿತ್ತ ಕೇಳ್ನೆ ಎಲ್ಲೇ ಯೂಟ್ಯೂಬರ್ಸ್ ಮಲ್ಲ ಯೂಟ್ಯೂಬರ್ಸ್ ಕೇಳಿದಾಗ ಒಂದು ಮೆಸೇಜ್ ಮಂತ್ರ ರಿಪ್ಲೈ ಮಲ್ಪುಜೇರು ಕೆಲವು ಮಲ್ಪೇರು ಇಜ್ಜಿ ಅನ್ಪುಜಿ ರಿಪ್ಲೈ ಮನ್ಪುಜೇರು ಓಕೆ ನಾ ಯಾ ಮಂತಿಜಿತ್ನೇಟ ಒಂಜಿ 2 ಜನ ಮಂತೆ ಆ್ಯಂಡ್ ನೋ ರೆಸ್ಪಾನ್ಸ್ ಬೊರ್ಚಿ 5 ಒಕ್ಕ ಪೊಕ್ಕೆಡ್ ನಮ್ಮ ದಾಯಿ ನಚ್ಚಿಕೆಟ್ಟು ನಮ್ಮ ಆನೇನು ಮನ್ಪುಗ ಬೇತಾಕ್ಲೇನ ದಾಯಿಗೆ ಬಕೆಟ್ ಬರ್ತನು ಆಯ್ಕೆ ನಮ್ಮ ಮಾತಿಗೆ ಪೋಂಡರ ಗಾಲೆಜ್ಜಾತ ಸ್ಲೋಲಿ ಪೋಂಡಲ್ಲ ಮಲ್ಲೆಜ್ಜಿ ఆయన ಬೇಗ ರೀಚ್ ಆಪೇದ ನಂಬಿಕೆ ಉಂಡು ಅಂಚಾದು. ಒಕ್ಕ ಮನೀಶ್ ಭಂಡಾರಿ ನಮಸ್ಕಾರ ಮೂಜಿ ಜನಕ್ಕೆ ನಮಸ್ಕಾರ ಮೂಜಿ ಜನ ಆರು ಇಟ್ಟಿದ್ದೇ ಪೋತೇರು ಅವು ಪಿರಟ್ ಮಿತ್ತು ಕಾದೆ ತೊಟ್ಟಿಲ ಮಿತ್ತವು ತೊಟ್ಟಿಲು ಬಾಲದ ತೊಟ್ಟಿಲು ಲೋಬ್ನಾಗನೋನಿ ಹಾಯ್ ಹಲೋ ಚಾಚಾ ಹಾಯ್. ವಾಸ್ತವಿ ಗೌಡ ಇನ್ನ ಬಾಲೆ ಉಲ್ಪುಲ್ಲಲು ಆಲ್ ಜೆತ್ತದಲು ಬಾಲೆ ಜೆತ್ತದಲು. ಆರಾಧ್ಯಸ್ ಗೌಡ ಚಾಚಾ ಹಾಯ್ ಆರಾಧ್ಯಸ್ ಗೌಡ ಹಾಯ್. ಹಣ್ಣು ಕಟ್ಟಿ ಚಾ ಪರಿಯರ ಇರೇಗೆ ಚಾದ ಟೈಮ್ ಆಂಡು ಇಂಕ್ಲೆಗ್ ವನಸ್ದ ಟೈಮ್ ಆಂಡು ವನಸ್ಲ ಆಂಡು ನನ್ನ ಜೆಪ್ಪುನ ಟೈಮ್ ಆಂಡು ತುಲೆ 9 ಗಂಟೆ 9 10 ನಿಮಿಷ ಉಂಡು. ಮಮ್ಮಿ ನಲ್ಪ ಒಲ್ಲರೆ ಇಜ್ಜಿ ಯಾನು ಹಸ್ಬೆಂಡ್ ಇಲ್ಲಲ್ಲುಲ್ಲೆ ಅಮ್ಮ ಇಡೆ ಬೈದರಿ ಎಲ್ಲ ಅಗೆಲಿ ಇಲ್ಲ ಡಂಚಾದು ವನಸಾಂಡ ಆಂಡು ಬಾಲದ ಪುದರ್ದದೆ ರಿಯಾನ್ಶಿಂದು ಪುದರ್ ಬಾಲದ ದಾರಿ ಸ್ಪೆಷಲ್ ಬಟಾಟೆ ಬೊಕ್ಕ ತೆತ್ತಿ ಅವೇ ಸ್ಪೆಷಲ್ ಎಲ್ಲ ಅಗೆಲದೆ ಎಲ್ಲ ಸ್ಪೆಷಲ್ ಉಂಡು ಅಂಚಾದು ಎಲ್ಲ ಲೈವ್ಗೆ ಬರಿಯರ ಆಪುಜಿಂಕ್ ಮೋಸ್ಟ್ಲಿ ಎಲ್ಲ ಲಾಗ್ಲ ಪೋಪುನ ಇಜ್ಜ ಗೊತ್ತುಜಿ ಏನು ದಾಲ ಇನಿ ಕೋಡೆ ವೀಡಿಯೋ ಮಲ್ದೆ ಮೇಗೆ ನಂಗೆ ರೆಕಾರ್ಡಿಂಗ್ ಪೂರ ಇರ್ತದೆ. ಆ್ಯಕ್ಚುಲಿ ಅವು ಎಲ್ಲ ತೆಲಂಜ್ ಬರು ಕಲ್ಲಡ್ಕದೊಂಜಿ ಎಡ್ಡೆ ಸಾಂಗ್ ಪಂತೇರು ತೆಲ್ತು ಸಾಕಾಪುಂಡು ಎಡ್ಡೆ ಕಾನ್ಸೆಪ್ಟ್ ಪತ್ತೊಂದು ಬೈದೇರು ಎನ್ನ ಯೂಟ್ಯೂಬ್ ಚಾನಲ್ಗಳ ಕೊರಪೆ ಪಂತೇರು ಮಿಸ್ ಮಲ್ಪಂದೆ ತೂಲೆ ಒಂಜೆ ಶಾರ್ಟ್ಸ್ ಪಾಡ್ವೇನು ಅಕ್ಲ ಇನ್ಸ್ಟಾಗ್ರಾಮ್ ಗೊತ್ತುನ ಗುರು ಗಾಣಿಗ ಪಂಡದು ಇನ್ಸ್ಟಾಗ್ರಾಮ್ ತೂಲೆ ಸಚಿನ್ ಮಾಣಿ ಕಾಪಿಕಡ್ ಮಕ್ಕಳ 2 ಇನ್ಸ್ಟಾಗ್ರಾಮ್ ಪೇಜ್ ಬರ್ಪುಂಡು ಆ ಸಾಂಗ್ ಸೂಪರ್ ಉಂಡು. ಕಲ್ಲಡ್ಕದ ಬೊಲ್ಲದ ಬಗ್ಗೆ ಸರಿ ಉಂಡು ಗುಂಡಿದಾಪುರ ಬೊಕ್ಕ ಏರು ಅಗೇಲು ಕೋರಿಂಡು ಬೊಕ್ಕ ಅಗೇಲ್ಗೆ ಕೋರಿಪ್ಪುಣತೆ ಆಟಿದ ಅಗೇಲು ಅಂಚಾದು. ಹಾಯ್ ಹಲೋ ವನಿತಾ ಸಾಲ್ಯ ನೀರು ಮಸ್ತ್ ಪೊರ್ಲಾರು ಸಚಿನ ಥ್ಯಾಂಕ್ ಯು. ಡ್ಯಾನ್ಸಿಂಗ್ ಸ್ಟಾರ್ ಕಟ್ಪಾಡಿದಂಚಿ ಬಲೆ ಬರ್ಕ ಯಾನು ಉಡುಪಿದಂಚಿ ರಡ್ಸತಿ ಮಾತ್ರ ಬೈದಿನಿ. ವನಿತಾ ಸಾಲ್ಯನ್ ಹಲೋ
ಕಟಪಾಡಿಗೆ ಏನು ಬೈದೆ ಗೊತ್ತುಂಡೆ, ಕಟಪಾಡಿ ಬಬ್ಬುಸ್ವಾಮಿ ಟೆಂಪಲ್ ಉಂಡತೆ ಅಡೆ ಬೈದೆ ಒಂಜಿ ಸ್ಟೋರಿ ಉಂಡೆ ಇನ್ಸ್ಟಾಗ್ರಾಮ್ ತುಂಡು ಅಲ್ಪ ಉಂಡು ತುಲೆ ಪಾಗ ಬೈದಿನಿ ಅಲ್ಪ ಒಂಜಿ ಕಟಪಾಡಿ ಪೇಟೆ ಬೆಟ್ಟು ಬಬ್ಬುಸ್ವಾಮಿ ಉಂಡತೆ ಅಲ್ಪ ಒಂಜಿ ಪ್ರೋಗ್ರಾಮ್ ಇತ್ತು ಅಂಚ ಬತ್ತಿತ್ತೇನೆ ಅಂಡೆ ವನಸಾಂಡು ನನ್ನ ಏ ಪಾಂಡಲ್ಲ ನ್ಯೂಸ್ ಚಾನಲ್ ರಿಪೋರ್ಟರ್ ಜಾಯಿನ್ ಆಪರ ಏನು ಆಲ್ರೆಡಿ ನ್ಯೂಸ್ ರಿಪೋರ್ಟರ್ ಆದುಲ್ಲೆ ಎಂಕ್ ದಾದ ಗೊತ್ತುಂಡೆ ಮಾತಲ ಕಲ್ಪೊಡು ಒಂಜಿ ರಡ್ಡಂದತ್ತೆ ಒಂಜೇ ಫೀಲ್ಡ್ ಅಂದತ್ತೆ ಮಾತೆಲ್ಲ ಕಲ್ಪೊಡು ಆ್ಯಂಕರ್ ಆಯೆ ಸ್ಕ್ರಿಪ್ಟ್ ಆಯೆ ಅವನೊಂದು ಪೂರಾಂಡು ಇತ್ತ ಲಾಸ್ಟಿಗೆ ರಿಪೋರ್ಟರ್ ಆವಡೊಂದು ಆಸೆ ಇತ್ತಂಡು ರಿಪೋರ್ಟರ್ಲ ಆಯೆ V4 ನ್ಯೂಸ್ ಡ್ಯಾನ್ಲ ರಿಪೋರ್ಟರ್ ಆದುಲ್ಲೆ ಬಾಲೆಗೆ ಏತ ಟೈಮ್ ಆಡಕ್ಕ ಬಾಲೆಗಿತ್ತೆ 9 ಮಂತ್ ರನ್ನಿಂಗ್ ಈ ತಿಂಗಳು ಬುಕ್ಕ 9 ಮಂತ್ ರನ್ನಿಂಗ್ ಅಲ್ಲೇ ಸುರೇಶ್ ಪುರ್ದು ಹಾಯ್ ಸಚಿನ ಇನ್ನ ಊರು ಅಲ್ಪ ಹೊಸತ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಲೇವೆ ಎನ್ನ ಊರು ಪುತ್ತೂರು ಕಬಕ ಯೋಗೀಶ ಪೂಜಾರಿ ಹಾಯ್ ಹಲೋ ಕಟಪಾಡಿ ಕಂಬಳಗು ಬಲೆ ಸರಿ ಬರ್ತೆ ಅಂದೆ ಓಕೆ ಕಬಕ ವಿದ್ಯಾಪುರಡ್ ಕಂಡಣ್ಯ ಇಲ್ಲ ಅನ್ನಂದು ವಿದ್ಯಾಪುರ ಕಬಕ ಬೈಲಾಪಡು ವಿದ್ಯಾಪುರದ ಚೂರಿಂಚಿ ಬರೋಡು ಡೌನ್ಗು ವಿದ್ಯಾಪುರ ಮಿತ್ಪೋಡು ಎಂಕ್ಲಿನ ಡೌನ್ ಆಪುಡು ಕಬಕ ಬೈಲು ಇನ್ನು ಅಮ್ಮ ದಾನ ಅಂಚಿ ಮೋನೆ ಪಾರ್ದಿನಿ ಆರೆ ಇನ್ನ ವ್ಲಾಗ್ ತೂಂದುಲ್ಲೇರು ಅಮ್ಮ ಇನ್ನ ವ್ಲಾಗ್ ತೂಂದುಲ್ಲೇರು ಕೆಲವೊಂದು ಮಿಸ್ ಆಯ್ತು ಸ್ವಲ್ಪ ನೆಟ್ವರ್ಕ್ ಅರೆಗೆ ತಿಕ್ಕೊಂದುಂಡು ಅದನ್ನ ಏರ್ಟೆಲ್ ಅಂಚಾದು ತೂಂದುಲ್ಲೇರು ವನಸಾಂಡು ವಸಂತ್ಯಕ್ಕ ದಾದ ಮಲ್ಪನೆಗೆ ಅಲೆ ಏನಿರ್ ಪಂಡಲ್ಪ ಮಸ್ತ್ ಜನ ಒಲ್ಲೇರು 40 ಜನ ಒಲ್ಲೇರು ಇನ್ನ ಬೊಕ ಪುದರ್ ಗೊತ್ತು ಜಾಕ್ ಲಾಗ್ ತುಪ್ಪನಕ್ಲ ಅನ್ನಕ್ಕೆ ಪುದರ್ ಗೊತ್ತು ನೀನು ವಸಂತ್ಯಕ್ಕ ಅಮ್ಮಗ ಬೇಜಾರು ನಿಕ್ಲಿ ಪುರ ತೋಜರತ್ತ ಪಾತೇರ್ಯಾರೆ ಯಾನ್ ದಾಯ್ತೆ ನೋಡ್ತೀಯ ಪಾತೇರ್ನೆ ಅಂಚಿ ತಿರ್ಗುದು ಕುಲ್ದೇರು ಆ ಪಿತಾನಿ ಚೋಟಿಲ್ಲ ಇಂದಿರಾಕ್ಲೆಲ್ಲ ಉಲ್ಲೇರು ಸಚಿನ ಆಂಡ್ ಹೊಸತ್ತು ಸಬ್ಸ್ಕ್ರೈಬರ್ ಓಕೆ ಸಬ್ಸ್ಕ್ರೈಬ್ ಅನ್ಪಲೆ ಅಂಚಂಡ ಸಬ್ಸ್ಕ್ರೈಬರ್ ಮಾಡಾರ ಓಕೆ ಇರೇನ ಫೇವ್ರೆಟ್ ಯೂಟ್ಯೂಬರ್ ಎನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಸದ್ಯಗ ಜೀವಿತ ಎನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಸದ್ಯಗ ಜೀವಿತ ಬಿರ್ವಾಸ್ ಬೊಕ್ಕ ಮಲ್ಲ ಅಂದು ಪಂಡ ಡಾಕ್ಟರ್ ಬ್ರೋ ಅರ್ನ ಮಸ್ತ್ ಖುಷಿ ಆಪುನ ಎಂಕ್ ಬೊಕ್ಕೊಂಜಿ ಅದಿತಿ ಪ್ರಭುದೇವ ಅರ್ನ ಮಿಸ್ ಮಲ್ಪಂದೆ ತೂಪೇನು ಅದಿತಿ ಪ್ರಭುದೇವ ಯೂಟ್ಯೂಬರ್ ಬೊಕ್ಕ ಆಲ್ಮೋಸ್ಟ್ ಏನು ಕಮ್ಮಿ ಬೊಕ್ಕ ಮಧ್ಯಮ ಕುಟುಂಬದ ಕಲ್ನ ಇಡ್ಡೆ ಆಪುಂಡು ಆಕಲ್ನ ತೂಪೆ ಖುಷಿ ಆಪುಂಡು ಅಮ್ಮ ಬೈದೇರ ಅಂಡ ಅಮ್ಮ ಬೈದೇರೆ ಎಲ್ಲ ಆಗಿರಲಿಲ್ಲ ಒಂದು ನಿಮಿಷಕ್ಕೆ ಕಾರು ಬೇನಡಿ ಕುಂಬೇರ ಅಪ್ಪುಜಿ ವಸಂತಿ ಅಕ್ಕನ ಮರ್ದು ಮಾತು ಇಂಚ ಉಂಡು ಈಗಲಿಗೆ ವಾ ಮರ್ದು ಬೋರ್ಡು ಪಲ್ಲೆ ಅಮ್ಮಡ ಪನ್ಪದೆ ಅಮ್ಮ ತೋಜರ ವಾ ಮರ್ದು ಬೋರ್ಡು ಪಲ್ಲೆ ಅಮ್ಮಡ ಪನ್ಪದೆ ಕೆಲವುದಕ್ಕೆ ರಿಕ್ವೆಸ್ಟ್ ಮಾಡಿದ್ರು ಇಂಚಿನ ಫೈಲ್ಸ್ ಐಕನೆಕ್ಕೆ ಪೂರ ಕೆಲವುದ ಮರ್ದು ಪನ್ಲೆಂದು ಅಮ್ಮಗ ಸಡನ್ ಪನ್ಯಾರ ಗೊತ್ತಾಡೆ ನಿಗ ಹೂವಣ್ಣ ಪಂಡಗ ನೆನಪು ಮಾಡ್ತಾನೆ ಇಂಚಿನಾಗ ಮರ್ದ ಅವಡು ಪಂಡ ಅಮ್ಮ ಪನ್ಪೇರು ಮರ್ದು ಇಂಕ ಕಾರ್ ಬೇನ ಅವನುಂಡು ಅಮ್ಮ ಪನ್ಪೇರು ರಪ್ಪ ಮರ್ದ ಪೂರ ಇತ್ತಂಡ ಒಕ್ಕ ಕೆಲವು ಪುರ ಈ ಅಜ್ಜೆರ್ಲರತೆ ಪಂಡ ಅಮ್ಮನ ಪೊಪ್ಪ ಆರ್ನ ಮರ್ದು ಪುರ ಮಾತೆರ್ಗ ಪತ್ತೊಂದಿತ್ತು ಅಂಚ ಅಮ್ಮ ತೂದು ಅರೆಗ್ಲ ಗೊತ್ತುಂಡು ಮಸ್ತ್ ಮರ್ದಾರ್ ಪೋಯಿರು ಅರೆ ಕೆಲವುದ ಮರ್ದ ಪುರ ಗೊತ್ತುಂಡು ತುಂಬುದ ಕಾಲದ ಇತ್ತ ನೆತ್ತ ಪಂಡರ್ನ ಪೊಪ್ಪ ಮಂತೊಂದಿತ್ತೇರತೆ ಆರ್ ಪೊಪ್ಪಲ ಅಮ್ಮಲ ಒಂಚೂರು ಪಂಡ ಅಮ್ಮನ ಪೊಪ್ಪಲ ಅಮ್ಮನ ಪೊಪ್ಪಲ ಅಮ್ಮಲ ಒಂದು ಕ್ಲೋಸ್ ಜಾಸ್ತಿ ಇತ್ತೇರು ಅಂಚಾದ ಮಾತ ಮರ್ದ ಅವನು ಪೂರ ತೂವೊಂದಿತ್ತೇರು ಡಿಸ್ಕನೆಕ್ಟ್ ನಾನು ಮೋಸ್ಟ್ಲಿ ಕಾಲ್ ಬರ್ತೇನೆ ಅಂಚಾದು ಸೊ ದಾದನ ಮರ್ದದ ಬಗ್ಗೆ ಬೋಳಿತನ ಪಲ್ಲೆ ಓಕೆನಾ ವಸಂತಿ ಅಕ್ಕನ ಓಕೆ ಎನ್ನ ಪುದರ್ ಸಚಿನ ಅತ್ತೆ ಶಾಹಿನನ ಓ ಸಾರಿ ಅವ ಏನು ಸಚಿನ್ ಮಾಡೋದು ಸಚಿನ್ ಎಂತ ಸಹಿನ ಓಕೆ ಸಾರಿ ವನಿತಾ ಸಾಲಿಯನ್ ದಾನೆ ಬೇಗ ನಿದ್ರೆ ಅಮ್ಮ ನಿದ್ರೆ ಬರೋದಿಜ್ಜಿ ಯಾರು ಪೋಯಿನ ಬಿದ್ದಾಯಿತು ಹಲೋ ಮಧುಶ್ರೀ ಎಲ್ಲ ಶಾಲೆಗೆ ರಜೆಗೆ ಹಬ್ಬ ದೇವರೇ ಹಂಚನೆಲ್ಲ ಹತ್ತಿಗೆ ನಾಚಿ ಪೂರ ಬೇಗ ಬುಲ್ಪು ಬರ್ತೇನೆ ಇಂಕುಂಡತೆ ದಾದ ಗೊತ್ತುಜಿ ಇಂಕ ಇಲ್ಲಡ್ ಪೂರ ಮಸ್ತ್ ಜನ ಬೋಡು ಅಪ್ಪಗ ಖುಷಿ ಇಂಕ್ ಕಾಲಿ ಇತೇ ಜನ ಬಿತ್ತನೆ ಅಂತ ಖುಷಿ ಆಪನ ಕಮ್ಮಿ ಇಲ್ಲಡ ಮಸ್ತ್ ಜನ ಬೋಡು ಕೈತಿ ಅನ್ ದುಂಬುಲ ಫಲ ನಿತ್ತ ಮದಿಮ್ಯಾಂಡೆ ಅನ್ನ ಜಾಯಿಂಟ್ ಫ್ಯಾಮಿಲಿ ಮದ್ನ ಆಪುಣ ಮುಲ್ಪಲ್ಲ ಇಂಕ ಖುಷಿ ಆಪುಂಡು ಅಕ್ಕ ಬಾವ ಪುರುಪೆರತ ಖುಷಿ ಆಪುಂಡು ಅವೆನ್ನ ಮಾನೆಂಡ ಒರ್ತಿ ಬೋರತ ಇಂಕ ಮಸ್ತ್ ಜನ ಬೋಡು ಐಕೆ ಅತ್ತಿಗೆ ನಕ್ಕೆ ಕಾಲಂ ತಿರ್ಪಿ ಅನ್ಪುಣ ಬಲೆ ಬರ್ಪುಜೇರಿ ಊಟ ಆಯ್ತು ನಿಮ್ದಾಯ್ತಾ ಸೌಮ್ಯಕ್ಕೆ ಶವ ಚಿಕ್ಕಮ್ಮ ಕಾಲ್ ಮಾಡ್ತಾರೆ ಸಾರಿ ರಿಸೀವ್ ಮಾಡ್ತಾರೆ ಅಜ್ಜಿ ಯಾನ್ ಕಟ್ ಮಂತೆ ನನ್ನ ನೆರೋಚಿ ಸುಚಿಕೆ ಹಾಯ್ ಹಲೋ ಹಾಯ್ ಅಕ್ಕ ಹಲೋ ದೀಪು ವನಸಾಂಡೆ ಇನ್ನಾಂಡೆ ದಿವ್ಯಯು ಆಚಾರ್ಯ ಹಲೋ
ಎಂಕು ಮುಲ್ಪ ಕಾರ್ ಬೇನೆ ಅವನು ಮಾರೆ ಬೊಕದಾಲ ಪಾತೆರತನ ಪಾತೆರ್ಲೆ ರಪ್ರಪ್ಪ ಪಾತೆರ್ಗ ನಮ್ಮ ಸೌಮ್ಯ ಕೇಶವ ಪಾಪಾರ್ ಕಾಲ್ ಬತ್ತಿರೇನು ಚಿಕ್ಕಮ್ಮವು ಬಾಯ್ ಯಾನ ಮೊಟೆ ತಡ್ಕದ ಇರೆನ ಫ್ಯಾನ್ ಅಂದೆ ಥ್ಯಾಂಕ್ ಯು ದಾದೆ ಸ್ಪೆಷಲ್ ನೇ ಮೊಟ್ಟೆ ತಡ್ಕ ಪಂಡರತೆ ಅಲ್ಲಿ ಸೌಮ್ಯ ಕೇಶವ ಒಂದುಲ್ಲ ಇರತ್ತೆ ಯಾರೆಲ್ಲ ಮೊಟ್ಟೆ ತಡ್ಕದಾರೆ ಏನ ಚಿಕ್ಕಮ್ಮನ ಇಲ್ಲಿ ಯಾನಡೆ ಬೈದೆ ಮಸ್ಸತಿ ಬೈದೆ ಮೊಟ್ಟೆ ತಡ್ಕದು ದಾದೆ ಸ್ಪೆಷಲ್ ಬಟಾಟೆ ಬೊಕ್ಕ ಎಗ್ 5K ಆಂಡ ಕೇಕ್ ಕಟ್ ಮಲ್ಪುಲೆ ಏನು ಕೇಕ್ ಕಟ್ ಮಲ್ಪುನೆ 10Kಗೆ ಪಂಡದು ಡಿಸೈಡ್ ಮಲ್ದೆ ಅಂಚ ಅದು 5Kಗೆ ಏನು ಸೆಲೆಬ್ರೇಷನ್ ಮಲ್ತೊಂದು ಇಜ್ಜಿ 10Kಗೆ ಅಂದ್ರೆ ಆಲ್ಮೋಸ್ಟ್ ಮಂತ್ ಇನ್ಕಮ್ ಬರೋದು ಸ್ಟಾರ್ಟ್ ಆಪುಣತೆ ಸೊ ಅಂಚ ಪ್ಲ್ಯಾನ್ ಪಾಡ್ದೇನು ಸೊ 10Kಗೆ ಸೆಲೆಬ್ರೇಷನ್ ಮನ್ಪೊಡು ಒಂಜಿ ಈತ್ ಜನ ಲೆಕ್ಕೊಡು ಅಂಚ ಪೂರ ಕೆಲವು ಪ್ಲ್ಯಾನ್ ಉಂಡು ತುಕ ಆಂಡ ಸಕ್ಸಸ್ ಆಂಡ ಆಪುಂಡು ತುಕ ಶ್ರೇಯ ಹಾಯ್ ಸಿಸ್ ಹಲೋ ದೀಪದಿಪ್ಪು ಎನ್ನ ಆಂಡಕ್ಕ ಓಕೆ ಹಲೋ ಸಂಜು ಉಲ್ಲನಾ ಆಟಿಕುಲ್ಲರೆ ಪೋತು ಜರ ಇಲ್ಲ ಮಣಿ ಪೋತ್ ಬತ್ತೆ ಪ್ರೇಮಲತಾ ದಾನೆ ಪಿಂಕಿ ಎಡ್ಡೆ ಏರ್ಪನ್ನು ಗೊತ್ತಾಯ್ಜಿ ಒಲ್ಪದ ಪ್ರೇಮಲತಾ ಅಂದೆ ಮತ್ತೆ ಗುರ್ತ ಉಂಡು ಪ್ರತೀಕ್ಷಣ ಓಕೆ ಪ್ರತೀಕ್ಷಣ ಫ್ರೆಂಡ್ ಒಂದು ಅಮ್ಮನ ಸುರೇಶ್ ಬೋರ್ದು ಇರ ಅಮ್ಮನೆ ಇಲ್ಲಗೆ ಏಪ ಬತ್ತೀನಿ ಅಮ್ಮನ ಇಲ್ಲಗೆ ಪೋತಿಜಾನ್ ಅಮ್ಮನೆ ಬೈದೇರು ಎಂಕ ಇಲ್ಲಡೆಗೆ ಕಂಡನಿಲ್ಲಡೆ ಬೈದೇರು ಜಯಶೋಕ್ ಯಾನು ಮದಿಮೆ ಅದು ಬನ್ನಾಗೆ ಎನ್ನ ಕಂಡನ್ನ ಇಲ್ಲಲು 14 ಜನ ಇತ್ತು ಮಲ್ಲ ಫ್ಯಾಮಿಲಿ ಓ ಗ್ರೇಟ್ ಮಾರೇವೆ ಹಾಯ್ ಹಲೋ ಸುನಿಲ್ ಹಾಯ್ 10K ಸಬ್ಸ್ಕ್ರೈಬರ್ ಅವಡ ಅಬ್ಬಾ ಥ್ಯಾಂಕ್ ಯು ಐನಾತ್ ಬೇಗ ಅವಡ ಅಪ್ಪಗ ಖುಷಿಟ್ಟು ನಾವೊಂದು ಎಪ್ಪೆನ ಅಂದಿಯನು 100K ಅನ್ನಗ ಬೊಕ ಆಲ್ಮೋಸ್ಟ್ ಇತ್ತೆ ಯೂಟ್ಯೂಬ್ ಚಾನಲ್ ಪೂರ ಹ್ಯಾಕ್ ಅವನುಂಡು ಒಂಜಿ ಕಡತೆ ಒಂಜಿ ಪಂಡೇರು ಅಕಲ ನ್ಯೂಸ್ ಚಾನಲ್ಗೆ ಅಕಲ ಸಾಧಾರಣ ವೀಡಿಯೋ ಇತ್ತೇನೆ 100K ಎಲ್ಲ ಕಂಪ್ಲೀಟ್ ಆಂಡಕ್ಲೇನ 1 lakh ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಂಡ್ ಇತ್ತ ಹ್ಯಾಕ್ ಮಲ್ತದು ಅಕಲ್ನ ಪೂರ ವೀಡಿಯೋ ಪ್ರೈವೇಟ್ ಮಲ್ತದು ಒರ್ಂಬ ವೀಡಿಯೋ ಉಂಡಿತ್ತೆ ಒರ್ಂಬ ವೀಡಿಯೋನು ಗೇಮುದ ಪೂರ ಪಾರ್ದೇರು ತುಲೆ ನರಮನಿ ಏತ್ ಉದಾಸೀನದಕಲು ಬಂಗ ಬತ್ತದು ಮಂಟರಗ ಅಪ್ಪುಜಿ ಆತು ಬಂಗ ಬತ್ತದ ಒಂಜಿ 100K ಆನಗ ಐನ್ ಹ್ಯಾಕ್ ಮಲ್ತದು ಅಕಲ ವೀಡಿಯೋ ಪಾರ್ದು ಅವಳ ಬಾಕಿದ ಪೂರ ಪ್ರೈವೇಟ್ ದಿತ್ತೇರು ಅಕಲ ಮಾತ್ರ ಒರ್ಂಬ ವೀಡಿಯೋ ತೋಜೊಂದುಂಡು ಗೇಮುದ ಪಾರ್ದಿತ್ತೇರು ಆತ್ಲ ಆಪುಜತೆಗೆ ಬಂಗ ಬತ್ತದ ಮಂಪರೆ ಮಾತಲ ಈಸಿಲೆ ತಿಕ್ಕೊಡಿತದೆ ಜನಕ್ಕುಲೆಗೆ ದಾದ ಅವಸ್ಥೆ ಮಾರೆ ಅವಳ ಕುಡ್ಡದನೆ ಚಾನಲ್ ಅಂಚ ಪನ್ಯಾನ್ ಅಕ್ಕ ಬಾಲೆ ಒಲಲು ಬಾಲೆ ಜೆತ್ತಿದಳು ಪಾನೆರ್ದ ಪ್ರೇಮ ಓಕೆ ವೇರ್ ಆರ್ ಯು ಫ್ರಮ್ ಐ ಆಮ್ ಫ್ರಮ್ ಪುತ್ತೂರ್ ಕಬಕ 10K ಬೇಗ ಆಪುನಿ ಇಂಕೊಲ್ಲ ಉಲ್ಲ ಥ್ಯಾಂಕ್ ಯು ನಿಕ್ಲಿ ಪೂರೆಲ್ಲ ಶೇರ್ ಮನ್ಪಲೆ ನಿಕ್ಕೆಲ್ಲ ಫ್ರೆಂಡ್ಸ್ ಅಕ್ಲು ಮುಕ್ಳು ಮುರಕ್ಪೆರತ್ತೆ ಅಕ್ಕಲ್ಡೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೇಗ ಆಪುನಿ 10K ಅಕ್ಕ ಇರು ಮಸ್ತ್ ಎಡ್ಡೆ ಯೂಟ್ಯೂಬರ್ ಅವಡು ಇರ್ನ ವ್ಲಾಗ್ ಮಸ್ತ್ ಶೋಕ್ ಆಪುಂಡು ಎಂಕ ಐಕ್ಕೋಸ್ಕರ ಇರೆಗೆ ಮೆಸೇಜ್ ಮಾಡ್ಕೊನು ಥ್ಯಾಂಕ್ ಯು ಯಾನ್ ಮಿನಿ ಮನ್ಪುನೆಂದತ್ತು ಯಾನ್ ಎತ್ತೇ ಮಿತ್ತು ಪೋಂಡಲ್ಲ ಯಾನ್ ಇತ್ತು ನಿಂಚನೆ ಅವು ಪಂಪೆರತ ಕೆಲವು ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಂಡ ಆಟಿಟ್ಯೂಡ್ ಬರ್ಪುಂಡು ಸೆಲೆಬ್ರಿಟಿ ಫೀಲ್ ಆಪುಂಡು ಅಂಚ ಪುರ ದಾಲೆಜ್ಜಿ ಅಂಚ ಸೆಲೆಬ್ರಿಟಿ ಫೀಲ್ ಆವಡಿತ್ತು ನೆಕ್ಕು ದುಂಬೆ ಆವಡಿತ್ತಂಡು ಇಕಲ ಕೆಲದಕ್ಕಲು ಎಂಬಲ್ ಮಾತ ಬಂಡಲ್ ಬಿಡ್ಪುನ ಅಂಚ ಪುರ ಎನ್ನುವರು ಯಾನೆ ದಾದ ಉಂಡ ಐನೇ ಪನ್ಪುನು ಅವೆದ್ದು ಜಾಸ್ತಿ ಒಗ್ಗರಣೆ ಪುರ ಪಾರ್ದು ಮನ್ಪುನೆ ಕಮ್ಮಿ ದಾದ ಪಂಡ ಇಂಕ್ ಸೆಲೆಬ್ರಿಟಿ ಫೀಲ್ ಬರೋದಿತ್ತನ ಏಪನ ಬೈದು ದಾಯ ಪಂಡ ಕೆಲವು ಚಾನಲ್ ಪುರ ಎಪ್ಪುನಾಗ ಅಡೆ ಇಡನು ಪೋನಾಗ ಮಸ್ತ್ ಒಂಜಿ ಮಲ್ಲ ನೆತ್ತಲಕ ತೂಪುನು ಪಂಡ ಅಲ್ಲಿ ಟಿವಿಡ್ ಬರ್ಪುನ ಅಲ್ಲಿಯ ಅಂಚು ಇಂಚನ್ ಪೂರ ಪನ್ನಗ ಇಂಕಪ್ಪಗ ನರ್ವಸ್ ಆಪುನ ಎತ್ತಂದೆ ಓ ಯಾನೆ ಮಲ್ಲಂದು ಪಂಡದ ಆಟಿಟ್ಯೂಡ್ ಪೂರ ಬರ್ಪುನ ಕಮ್ಮಿ ಎಂಕ್ ಯಾನ್ ಏತ್ ನಿತ್ತು ಪೋಂಡಲ್ಲ ಇಂಚನೆ ಇಪ್ಪೆ ಕವಿತಾದೇ ಇಪ್ಪೆ ಮಲ್ಲ ಕವಿತಾದು ಆಟಿಟ್ಯೂಡ್ ಕವಿತಾದು ಪುಚ್ ಇನ್ನ ಕವಿತಕ್ಕ ಗೊತ್ತುಂಡು ಅಂದೆ ಓಕೆ ಅಕ್ಕ ಅಂಚು ಉಳ್ಳೇರಿ ಯಾನ್ ಅರಡ ಮಸ್ಸತಿ ಪಂಡೆ ಲೈವ್ಗೆ ಬನ್ನಾಗ ಬಲೆ ಪಂಡದು ಆಂಡ ಯಾನ್ ಪಿದೈ ಲೈವ್ ಮಂತನ ಬರ್ಪೆರಾರು ಯಾನಿತ್ತೆ ರೂಮ್ದು ಲೈವ್ ಮಂತಂದುಲ್ಲೆ ದಯಪಂಡ ಮುಲ್ಪ ಮಾತ್ರ ನೆಟ್ವರ್ಕ್ ತಿಕ್ಕುನು ಪಿದೈ ಪೋಣೆಂಗೆ ನೆಟ್ವರ್ಕ್ ತಿಕ್ಕೋಚಿ ನನ್ನವರ ಮಾತನೊಟ್ಟಿಗೆ ಬರ್ತೇನೆ ಮಾಮಿಲ ಕಡೆ ಬತ್ತೇರು ಆರ್ ಬೊಕ್ಕ ಬೀಡಿ ಕಟ್ಟರೆ ಉಂಡು ಪಂಡದು ಪೋಯಿರು ಈಜಿನ ಲೈವ್ಗೆ ಆರ್ಲ ಬತ್ತದು ಬೇರೆ ಎಕಡೆ ಸೆಟಪ್ ಮಂತ್ಪುನಾಗ ಆಂಡ ಅನ್ಕೇನು ಬಿತ್ತೇರು ಆ ಒಂಚೂರು ಲೇಟ ನೆಟ್ವರ್ಕ್ ಇಶ್ಯೂ ಇತ್ತಿನ ಈಜಿನ ಆರ್ಲ ಜಾಯ್ನ್ ಆಗ್ತೇವೆ ಮಾಮಿಲ ಅಮ್ಮ ಓಡೆ ಪೋಯರು ಆರು ಮಾಮಿನೊಟ್ಟಿಗೆ ಪಾತೆರೊಂದುಲ್ಲೇರು ಅಪರೂಪತೆ ಬರ್ಪುನೆ ಅಂಚ ಎನ್ನ ಮಾಮಿಲ ಎನ್ನ ಅಮ್ಮಲ ಪಾತೆರೊಂದುಲ್ಲೇರು ಐಕ್ಯಂಕೀರು ಇಷ್ಟ ಇರೆಗ ಮಲ್ಲದಿಗೆ ಪೂರ ಇಜ್ಜಿ ಐಕ್ಯರಡು ಇಷ್ಟ ಥ್ಯಾಂಕ್ ಯು ಮಲ್ಲದಿಗೆ ದಾಯಗತೆ ಇನಿ ಪನ್ಪೆರತ ಇನಿ ಇತ್ತಿನ ನರಮನೆ ಎಲ್ಲೇ ಪೂಜೆರು ಬಂದದು ಇನಿ ಪಾತೆರೊಂದುಲ್ಲ ಎಲ್ಲೇ ಪೆರಜ್ಜ ಗೊತ್ತು ಜತೆ ಅಂಚ ಅದು ಎತ್ತಿ ಮಿತ್ತೋಣಲ ಮಲ್ಲದಿಗೆ ಬರ್ರೆ ಬಲ್ಲಿ ಅವು ಏರೆಗೆ ಅದು ಪಡು
బాలే ఉల్లలు బాలే చెప్తుందాలు చిక్కమ్మ వాళ్ళు ఎక్కడ చెప్తారు బాలెకు అమ్మ మన్ని కొన్నా కానీ చేచ అవి బెచ్చ బెచ్చ నీరు కొడుతున్నావు శ్రీనివాస్ తిను హాయ్ సూపర్ యూ ಥ್ಯಾಂಕ್ ಯು ಬೊಕ್ಕ ಮಾತ ಇಂಚ ಉಳ್ಳಾರು ಅಮ್ಮ ಒಂಜಿ ನಿಮಿಷ ಅವ ಏನು ಸರಿ ಕುಲ್ಲುವರ ಎಸ್ ಇತ್ತೆ ಪಲ್ಲೆ ಎಂಚ ಉಳ್ಳಾರು ಮಾತ ಅಕ್ಕ ಈ ಕಪ್ಪುದ ಸ್ಟಿಕ್ಕರ್ ದೀಪಿನ ಅವು ಕಪ್ಪತ್ತು ಅವು ಮೆರೂನ್ ಕಲರ್ ತುಲೆ ಮೆರೂನ್ ಕಲರ್ ಸ್ಟಿಕ್ಕರ್ ಕಪ್ಪು ಸ್ಟಿಕ್ಕರ್ ಪಾಡ್ರೆ ಬಲ್ಲಿ ಅದೇ ಮೆರೂನ್ ಕಲರ್ ಸ್ಟಿಕ್ಕರ್ ಪಾಡ್ದೆ ಏನು ಕರೆಕ್ಟ್ ತೋಜುಂದಿಚ್ಚ ತುಲೆ ಮೆರೂನ್ ಕಲರ್ ಸ್ಟಿಕ್ಕರ್ ಬೊಲ್ಲ ಬತ್ತಂಡ ಬೊಲ್ಲ ಬತ್ತದ್ಲಾಂಡಿತ್ತೆ ವರ್ಷ ಉಂಟು ಒಂಚೂರು ಬೊಲ್ಲ ಒಂಚೂರು ತಗ್ಗೋದುಂಡಾತಿ ಈ ಬಲೆ ಬೊಲ್ಲಡೊಂಚೂರು ಗೊಬ್ಬುಗ ಬೊಲ್ಲ ಇಂಚ ಉಂಡು ಪಂಡ ನೆಟೆ ಪೂರ ತೋಟ ಫುಲ್ ಅದು ಪೋತುಂಡು ಮಾಮೂನು ಬರ್ರೆ ಪನ್ನಿ ಒಂಜಿ ದಿನ ವ್ಲಾಗ್ ಮಾಮಿನು ಓಕೆ ಓಕೆ ಶೋರ್ ಆ ಮಾಮಿ ವ್ಲಾಗ್ಡ್ ಪೂರ ಉಳ್ಳೇರು ಲೈವ್ಡ್ ಬರ್ತೀನಿ ಪಂಡ ಅದು ಬೀಡಿ ಕಟ್ಟುವೇರು ಬಿಜಿ ಇಪ್ಪೇರಕ್ಕ ಅಂಚಾದು ಬೊಲ್ಪ ನಗರೆಗ್ ಕಿದೆ ತರೇಲೆ ಎಪ್ಪುಂಡು ತೋಟದ ಅವನು ಪೂರ ಬೇಲೆ ಎಪ್ಪುಂಡು ರಾತ್ರಿ ಒಂಚೂರು ಫ್ರೀ ಇಪ್ಪೇರು ರಾತ್ರಿ ಬೀಡಿ ಕಟ್ಟುವೇರು ಅಂಚಾದು ಮಾಮಿ ಪಿದೆ ಬೀಡಿ ಕಟ್ಟೊಂದು ಅಡೆ ಪೋಂಡು ನೆಟ್ವರ್ಕ್ ಹೋಗ್ಕೊಂಡು ಇಜ್ಜಿನ ಗ್ಯಾರಂಟಿ ಪೋತೆ ಫುಲ್ ಇಲ್ಲೇ ತೋಪದೆ ನಿಕ್ಲೇರು ಹಸ್ಬೆಂಡ್ ಓಲೇರು ಆರ್ಲ ಪಿದೈ ಪೋತೇರು ಅಮ್ಮಡ ಪಾತಿರಂದಿಲ್ಲ ಅಮ್ಮ ಮಾಮಿಯನ ಹಸ್ಬೆಂಡ್ ಪೂರ ಪಿದೈ ಪಾತಿರಂದುಲ್ಲೇರು ಅಂಚ ಇನಿ ಬಾಳೆಲ್ಲ ಜೆತ್ತದಾಳು ಅಂಚಾದ ಯಾನ್ ಲೈವ್ಗೆ ಬರ್ತೀನಿ ಇತ್ತ ಅಲ್ಲಿ ಅಕ್ಕಂಡೆ ಯಾನ್ ರಪ್ಪ ಪೋಡಾಪಿ ಮಾಮು ಜೆತ್ತದೇರು ಅಯ್ಯ ರಪ್ಪಕ್ಕೇನ್ಲಿ ಮಾಮು ಒಲ್ಲೇರು ಸಂಜು ಮಾಮು ಜೆತ್ತದೇರು ಚೇಚ ಈ ಎಡ್ಡ ಆ್ಯಂಕರ್ ಅನುಶ್ರೀಲಕ ತುಳುನಾಡುಗು ಒಂಜಿ ಪುದರ್ ಕನವೋಡು ಇರೆಗ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಇತ್ತೆ ಆ್ಯಂಕರ್ ಆವಡನ ಫಸ್ಟಿಗೆ ಸಪುರ ಆವಡು ಅಪ್ಪಾಗ ಸಪುರ ಇತ್ತೆ ಅಂಚಾದು ನನ್ನೆಲ್ಲ ಸಪುರ ಆವಡು ಡುಮ್ಮಿ ಆದ ಹೋಗ್ತೈತ 14 kg ಲಾಸ್ ಆತೆ ನನ್ನ ಒಂಜಿ 10 kg ಲಾಸ್ ಆಂಡ ಪರ್ಫೆಕ್ಟ್ ಕವಿತಾ ಅದು ಒಪ್ಪೆ ಫ್ಯಾಮಿಲಿ ಪೂರ ಒಟ್ಟುಗಿಪ್ಪುನಾಗ ಖುಷಿ ಆಪುಣತೆ ಅಂದಂದ ಮಸ್ತ್ ಖುಷಿ ಆಪುಂಡು ಅವಳ ಮಸ್ತ್ ಜನ ಉಪ್ಪೊಡು ಅಪ್ಪಾಗ ನನ್ನೆಲ್ಲ ಖುಷಿ ಆಪುಂಡು ಏಪ ಗೊತ್ತುಂಡೆ ಇದು ದಾದಾಂಡಲ ಫಂಕ್ಷನ್ ಇಪ್ಪು ನಾವು ಪೂರೆಲ್ಲ ಬರ್ಪೇರತ್ತ ಒಂಜಿ ಜಾಲಿಯೇ ಬೇತೆ ಅಪಾಗ ಪೂರ ಈ ವ್ಲಾಗ್ ಪೂರ ಮಂತೊಂದ ಇನ್ನ ಮೆಮೊರೀಸ್ನ ಪೂರ ಕಲೆಕ್ಟ್ ಮಾಡ್ತದೆ ಇನ್ನ ನಾಲ ಖುಷಿ ಆಪ್ನ ಇಂದು ಕೆಲವುದು ದುಂಬುದ ವ್ಲಾಗ್ ಪೂರ ರೂಪೇನೆ ಫ್ಯಾಮಿಲಿ ಜಾಸ್ತಿ ಇದ್ರು ಫ್ಯಾಮಿಲಿ ವ್ಲಾಗ್ ಪೂರ ಅವೇನು ಪೂರ ತುನಾಗ ಇತ್ತಲೆ ಹಿಂಗೆ ಖುಷಿ ಆಪುಂಡು ಸಪುರ ಲೆಕ್ಕ ಆ್ಯಂಕರ್ ಆಯ್ರೆ ಶೋರ್ ಸಪುರ ಆವೋಡ್ ನನ್ನ ಎಂದಾದ್ರು ಗೊತ್ತುಂಡೆ ಎನ್ನನೆ ದಾದನ ಓನ್ ಮನ್ಪೋಡ್ ಪಂಡದಿಲ್ಲ ನಿಕ್ಲ ಪೂರ ಸಪೋರ್ಟ್ ಇಟ್ಟಿನ ಗ್ಯಾರಂಟಿ ಮಲ್ಪೆ ಬೊಕ್ಕೊಂಜಿ ಇತ್ತು 29 ಜನ ಉಳ್ಳಾರತೆ ಇಕ್ಲ ಒಂದು ವಿಶೇಷ ಏಮಂತೆ ದಾದ ಪಂಡ ಬೋರ್ಡ ಬುಚ್ಚ ನಿಕ್ಲೆ ಪನ್ಲೆ ಓಕೆನಾ ಪಂಡ ಕೆಲವುದ ಪೂರ ಆಪರ್ಚುನಿಟಿ ಬತ್ತಂಡು ದಾಯ ಪಂಡ ಇತ್ತೆ ನಿಕ್ಲೆ ಪಾಕೆಟ್ FM ಪಂಡದ ದಾಲ ಚಾನಲ್ ತೋನಿತ್ತಾನ ಪಾಕೆಟ್ FM ಒಂದು ಗೊತ್ತು ಮಾತಾರೆಗಿಲ್ಲ ಯೂಟ್ಯೂಬ್ ಪೂರ ಕೆಲವು ಬರ್ಪುಂಡಾಗತ್ತಾ ಸೊ ಅವೇಕು ಪೂರ ವಾಯ್ಸ್ಗೆ ಬತ್ತಿತ್ತಂಡು ಐಟ್ ಕೆಲವು ಪಾಲಿಟಿಕ್ಸ್ ಮಾತ ಉಂಡುಗೆ ಫಸ್ಟಿಗೆ ಓಕೆ ಆದಿತ್ತು ವಾಯ್ಸ್ ಬೊಕ್ಕ ರಿಜೆಕ್ಟ್ ಆಂಡು ಮಸ್ತ್ ಬೇಜಾರಂಡು ಆತ ಬಂಗಡ್ ಕೊಡ್ದಿತ್ತೇನೆ ಪಂಡೆಂಚ ಗೊತ್ತುಂಡೆ ಒಂಜಿ ಅಜ್ಜರ್ನ ಆ್ಯಕ್ಟಿಂಗ್ ಬಂದಾಗ ಅಜ್ಜರ್ನ ವಾಯ್ಸ್ದ ವೇರಿಯೇಷನ್ ಬರೋಡು ಅಂಚ ಪೂರ ಇತ್ತಂಡು ಏನು ಬೋಡ್ತದ ಏನಾಂಡ ಇಂಕ ವಾಟ್ಸಪ್ ಮೆಸೇಜ್ ಮಾಡ್ಪಲೆ ನಿಕ್ಲೆ ಬೋಡ್ತು ನಾ ವಾಯ್ಸ್ ಕಡಪದೆ ಎಂಚಾತನ ನಿಕ್ಲೆ ಪಲ್ಲೆ ಅಂಚ ಅಕ್ಲೆಗೆ ದಾಯಗುಂದು ಮನ್ಪೊಡು ಎನ್ನನೆ ದಾದನ ಒಂಜಿ ಯೂಟ್ಯೂಬ್ ಚಾನಲ್ ಅಂತ ಐಕ್ಕಿಂದ ಸ್ಟಾರ್ಟ್ ಮಾಡ್ತದೆ ಒಂಜಿ ಸ್ಟೋರಿ ಪಂಡೈತೆ ಒಂಜಿ ಸ್ಟೋರಿ ಬೇತಾಕಲ್ನ ಕಾಪಿ ಅತ್ತು ಯಾನೆ ಕ್ರಿಯೇಟ್ ಮಾಡ್ಕೊಂಡು ಒಂಜೊಂಜಿ ಸ್ಟೋರಿ ಒಂದೊಂದು ವಿಷಯದ ಬಗ್ಗೆ ಪಂಡ ಇಂಟ್ರೆಸ್ಟಿಂಗ್ ಇಪ್ಪುಂಡು ಸೀರಿಯಲ್ ಟೈಪ್ಡ್ ಅಂಚಪುರ ಮಸ್ತ್ ಲೆಂತ್ ಅತ್ತು ಒಂಜಿ 5 minutes ಅಂಚಪುರ ಒಂಜಿ ಸ್ಟೋರಿ ಯಾನೆ ಕ್ರಿಯೇಟ್ ಮಾಡ್ಕೊ ಬೇತೆ ಸ್ಟೋರಿ ಅತ್ತು ಯಾನೆ ಕ್ರಿಯೇಟ್ ಮಾಡ್ಕೊನು ಸೊ ಐಕ್ ಒಂಜಿ ಸೋಕು ವಾಯ್ಸ್ ಕೊಡ್ದು ಒಂಜಿ ಅಜ್ಜೆರ ಅಂಚ ಇತ್ತನ ಐಕ ವೇರಿಯೇಷನ್ ವಾಯ್ಸ್ ಅಂಚಪುರ ಮಾಡ್ತದ್ದು ಒಂದೊಂದು ಸ್ಟೋರಿ ಪನ್ಕಂದ್ರೆ ವಾರಡ್ ಒಂಜಿ ಅಂಚ ನಿನಿ ನಿಕ್ಲು ಸಪೋರ್ಟ್ ಮಾಡ್ತಾನೆ ಗ್ಯಾರಂಟಿ ನಾನು ಯೂಟ್ಯೂಬ್ ಚಾನಲ್ ನಾನು ಸ್ಟಾರ್ಟ್ ಮಲ್ಪೆ ಸ್ಟೋರಿ ಹಿಂದೆ ಹೊಸತ್ತು ಸ್ಟೋರಿ ಎಂಚ ಪಂಡ ಈ ಸೀರಿಯಲ್ ಪೂರ ತೂಪರದ ನಿಕ್ಲು ಅಂಚೆನೆ ಒಂದೊಂಜಿ ಕಾಲ್ಪನಿಕ ಕತೆ ಯಾನೆ ಬರೆಪುನು ಅದಕ್ಕೆ ಯಾನೆ ವಾಯ್ಸ್ ಕೊಡ್ದು ಪನ್ನೋಡು ಪಂದುಲ್ಲ ನಿಕ್ಲು ಓಕೆ ಪಂಡ ಯಾನೆ ಮಾತ ಕಂಗ್ರೆಸ್ ಬರೋನುಂಡು 5K ಸಬ್ಸ್ಕ್ರೈಬ್ ಆಯ್ನಕ್ ಸೊ ನಿಕ್ಲು ಓಕೆ ಪಂಡ ಗ್ಯಾರಂಟಿ ನಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪೆ ತೋರ ಅಂಡಲ ಪೊರ್ಲು ತೋಜುವರ ಅಕ್ಕ ಅವು ಯಾನ್ ಎತ್ತ ತೋರ ಅಂಡಲ ಇನ್ನ ಮೋನೆ ಇಂಚನೆ ಉಂಡು ಅವು ಯಾನ್ ಕೆಂಬುಡದ ಲೆಕ್ಕ ಬಾರ್ತಾನ ಇನ್ನ ಮೋನೆ ಮಾತ್ರ ಇಂಚನೆ ಅಂಚ ಅದು ಬಚ್ಚವು ಇದು ಮೋನೆಲ್ಲ ಬಾರ್ತುಂಡ ಇನ್ನ ಮೋನೆ ತೀಯರ ಆತನ ಅಂಚ ಉಂಡು ಆಯ್ವನ ಸಾಂಡ ಕವಿತಕ್ಕ ಬಕ್ಕ ಇದು ಇಂದೆ ಅಕ್ಕ ಅವರ ಬಲೆಗೆ ಪಿದೆ ಇಂಚ್ ಬಲೆಗೆ ಇರನಿ ಕೇಂಡೆ ಅಕ್ಕ ಬಲೆ ಬಲೆ ಬಲೆ
ಬಾಕಿಲ್ ಎತ್ತುದುಂಡು ಬಲೆ ಅಕ್ಕ ಓಲಿದ್ದರು ಬನ್ನಿ ಓಡಿಕೊಂಡು ಬನ್ನಿ ಕವಿತಾ ಕಬಕ್ಕ ಮನ್ಪುಲೆ ಹಾರರ್ ಸ್ಟೋರಿ ನಮ್ಮನೆ ಮನ್ಪೋಡಾತೆ ಕುಲೆತ್ತ ಪುರ ಅದಕ್ಕೆ ಕೆಲವು ಪುರ ಎಕ್ಸ್ಪೀರಿಯನ್ಸ್ ಆತ ನಾನು ಈತ ರೇಟ ಕುಲೆ ಎಂದು ಪಂಡು ತೂತಿಜ್ಜಿ ಪಂತೆರತ್ತೆ ಕೆಲವು ದೇವಗಣ ಅಂಡ ಕುಲೆ ಪುರ ತೋಜಿಜ್ಜಿ ರಾಕ್ಷಸ ಗಣ ಅಂಡ ಕುಲೆತ್ತ ಪುರ ರಂಚ ಪುರ ಪಂತೆರತ್ತೆ ಯಾನ್ ಈತ ನೆಟ ಕುಲೆ ಪಂದು ಎಂಕ್ ತೋಜಿಜ್ಜಿ ಸೌಂಡ್ ಪುರ ಕೇಂದೇನು ಹಾಸ್ಟೆಲ್ ಇಪ್ಪುನಾಗ ಅಲ್ಪ ಏರ ಬಲ್ದಿಟ್ಟೊನ್ನೆಗೆ ಸಾಧಾರಣ ಸೌಂಡ್ ಇತ್ತಂದು ಅವು ಪೂರ ಎನಿಕೆ ಬೋರ್ಡನ ಪನೋಲಿ ನಮ್ಮ ಸಾಧಾರಣ ಕುಲೆತ್ತಂದು ತೂತೇರು ಸೊ ಅರೆಡ ಪನ್ಪೇನ್ ಸ್ಟೋರಿ ಬೋರ್ಡನ ಮಲ್ಪುಲೆಕ್ಕ ಓಕೆ ರಜ್ಜನ ಪಂಡೇರು ಓಕೆ ಎಂದು SSK ಕ್ರಿಯೇಷನ್ ಹಾಯ್ ಅಕ್ಕ ಟ್ರೈ ಮನ್ಪುಲೆ ನಮ್ಮ ಸಪೋರ್ಟ್ ಮಲ್ಪ ಓಕೆ ನಿಖಿಲ ಮತ್ತೆ ಸಪೋರ್ಟ್ ನಮ್ಮ ಗ್ಯಾರಂಟಿ ಮಲ್ಪೇನ್ ಮಾಮೂನವರು ತೋಪಲೆ ಕುಂಡತ್ತ ಸಂಜು ಯಾನಾರು ಜೊತೆ ಬಂದಿರ್ತ ನಿಕ್ ಅಪ್ಪು ಬನ್ನಿಯಾ ಆಯೇ ಎಲ್ಲೆ ಬರ್ತದೆ ಇನ್ಸ್ಟಾಡ್ ಲೈವ್ ಮನ್ಪಾರು ಅವ ಹಬ್ಬ ಮನ್ಪುಲೆಕ್ಕ ಓಕೆ ಶೋರ್ ಅನ್ಸಲ್ಲ ಏನು ಪುದರೆಂಚ ಯೂಟ್ಯೂಬ್ ಚಾನಲ್ದ ಪೂರ ಪನ್ಪೇನ್ ಸದ್ದನೊಂಜಿ 7 ಕತೆ ಬರೆದಿತ್ತೆ ನಾನು ಒಂಜಿ 10 ಮಂತ್ ದಾಯಿ ಬೊಕ್ಕ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೆ ಓಕೆನಾ ಹಾಯ್ ಅಕ್ಕ ಹಲೋ ಹಾಯ್ ಅಕ್ಕ ನನಗೆ ಮಾತ್ರ ಲೋಕೇಶ್ ಅರ್ಥ ಆಗಲಿಲ್ಲ ಜ್ಯೋತಿಮೇಶ್ ಹಾಯ್ ದೀಪು ಅಕ್ಕ ಇನ್ನ ಫೇವ್ರೆಟ್ ಹೀರೋಯಿನ್ ಏರ್ ಕನ್ನಡಡು ಎಂಕ್ ರಾಧಿಕಾ ಪಂಡಿತ್ ಪಂಡಿಗೆ ಮಸ್ತ್ ಇಷ್ಟ ಅವೊಂಜಿ ಪೋಪುನೆ ಎಂಕ್ ರಾಧಿಕಾ ಪಂಡಿತ್ ಏರ್ ಪಂಡಲ್ ಇತ್ತೆ ಇಜ್ಜೆರತ್ತಾರೆ ಆನಲ ಎಂಕ್ ಫೇವ್ರೆಟ್ ಪಂಡ ರಾಧಿಕಾ ಪಂಡಿತ್ ಮಾತ್ರ ಅವು ದುಂಬ್ರದೆ ದಾದ ಗೊತ್ತಿಜ್ಜಿ ಫೇವ್ರೆಟ್ ರಾಧಿಕಾ ಪಂಡಿತ್ ಅಸ್ಮಿತಾ ಜಗದೀಶ್ ಹಾಯ್ ಅಕ್ಕ ಹಲೋ ಬೇತದಲ್ಲ ಕ್ವಶನ್ ಕೇಂದ್ರಕ್ಕೆ ಕೇಳಿ ನನಗೆ ಮರ್ತು ಬಿಟ್ರ ನನಗೆ ಅರ್ಥ ಆಗಲಿಲ್ಲ ನಿಮ್ಮನ್ನು ಮರಿಲಿಲ್ಲ ಆಯ್ತಾ ಲೋಕೇಶ್ ಅವರು ನೀವು ಕಮೆಂಟ್ ಮಾಡ್ತಿರ್ತೀರಿ ನನಗೆ ನೆನಪಿದೆ ಮರಿಲಿಲ್ಲ ಆಯ್ತಾ ಜ್ಯೋತಿಮೇಶ್ ವನಸ್ ಕಂಗ್ರಾಚುಲೇಷನ್ಸ್ ಬರ್ತಾ ಉಂಟು ವನಸ್ಸಾಂಡ್ ಇನ್ನ ಬಾಲೆನ್ ತೋಜಲೆ ಮಸ್ತ್ ಖುಷಿ ಆಪುಂಡು ಪ್ಲೀಸ್ ಬಾಲೆನ್ ತೋಜಾರ ಅಲ್ಲಿ ಜೆತ್ತದಲ್ಲ ಇತ್ತಲ್ಲ ಅಕ್ಕನ ಮಾತ್ರ ಕೋಡೆ ಲಂಚೆನೆ ಕೋಡೆ ಲೈವ್ ಬತ್ತುಪ್ಪುನಾಗ ಕೋಡೆ ಬತ್ತಿತ್ತೆ ಸಾರಿ ಮುರಾಣಿ ಲೈವ್ ಬತ್ತಿತ್ತದೆ 2 ಗಂಟೆಗೆ ರಾತ್ರಿ ಲಕ್ಕಿನಾಲು 4 ಗಂಟೆ ಆಯ್ತು ಜೆಪ್ಪುನಾಗ ಐಕೆ ಅಲ್ಲಿ ನಿದ್ರೆ ಮಂತ್ರ ಲಕ್ಕಾರ ಪೋಪುಚ್ಚಿ ಬೊಕ್ಕ ಇಂಕೆ ಬಂಗ ಸಾರಿ ಚಾ ಇತ್ತೆ ನಿಕ್ಕೆ ಇದು ಫಾರಿನ್ ಅತ್ತೆ ಓಕೆ ಚಾ ಎಕಡೆ ಆತಂದು ಇತ್ತೆ ವನಸಾದ ನನ್ನ ಜೆಪ್ಪರೆ ರೆಡಿ ಆಪ್ನಿ ಬಾಳೆ ದಿನ ಆದಮೇಲೆ ಬಂದ್ರಿ ನೀವು ಭಾಳ ದಿನ ಆದ ನಂತರ ಬಂದ್ರಿ ನೀವು ಇಲ್ಲ ನಾನು ಬರ್ತಿದ್ದೇನೆ ಲೈವಿಗೆ ನಿನ್ನೆ ಮಾತ್ರ ಒಂದು ಮಿಸ್ ಆದಷ್ಟೇ ನಿನ್ನೆ ಮಿಸ್ ಆಯ್ತು ಇವತ್ತು ಬಂದಿದ್ದೇನೆ ಮೊನ್ನೆ ಬಂದಿದ್ದೇನೆ 10K ಅನಗ ಮೀಟಪ್ ಟ್ರೈ ಮನ್ಪಲೆ ಸಿಸ್ ಶೋರ್ ಯಾನಂಚ ಪ್ಲ್ಯಾನ್ ಪಾರ್ದೆ ಮೀಟಪ್ ಟ್ರೈ ಮನ್ಪರೆ 10K ಅನಗ ಶೋರ್ ಕುಟ್ಟಿಯಲ್ಲಿ ಅವಳು ಮಲಗಿದಾಳೆ ಜಗದೀಶ್ ಕೆ ಜಪ್ಪು ಹಾಯ್ ಹಲೋ ಅಶ್ವಿನಿ ಅಸ ಅಕ್ಕ ಎಂಚೊಲ್ಲರು ಯಾನ್ ಫೈ ನೀರೆಂಚೊಲ್ಲರು ಜಗದೀಶ್ ಉಂಡರೆ ವನಸಾಂಡ್ ತೆತ್ತಿಲ ಬಟಾಟೆ ಕಚ್ಚು ಯಾರಿಗಾದ್ರೂ ಅರ್ಥ ಆಗಿರೋದ್ರೆ ಹೇಳಿ ಕನ್ನಡದಲ್ಲಿ ಮಾತಾಡ್ತೇನೆ ಎಲ್ಲ ತುಳುವಲ್ಲಿ ಮಾತಾಡ್ತಾರೆ ಹಾಗಾಗಿ ನಾನು ತುಳುವಲ್ಲೇ ಮಾತಾಡ್ತಿದ್ದೇನೆ ಅಂದರೆ ಕೆಲವು ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಬೇರೆ ಬೇರೆ ಅಂದರೆ ಉತ್ತರ ಕನ್ನಡ ಇದ್ದಾರೆ ನನಗೆ ತುಂಬ ಮೆಸೇಜ್ ಬಂದಿದೆ ಉತ್ತರ ಕನ್ನಡ ಹೊನ್ನಾವರ ಮತ್ತು ಹುಬ್ಬಳ್ಳಿ ಮತ್ತು ಅಲ್ಲಿಪ್ಪ ಈ ಕಡೆ ಹಾಸನ ಮಡಿಕೇರಿ ಕುಶಾಲನಗರ ಅಲ್ಲಿಂದೆಲ್ಲ ಇದ್ದಾರೆ SSK ಕ್ರಿಯೇಷನ್ ಗಣೇಶನ ಒಲ್ಲೇರು ಯಾನ್ ಉಲ್ಪದಾರನ್ ಕೇನೆನಾ ಓಕೆ ಯಾನ್ ಕಬಕ ಪುತ್ತೂರು SSK ಕ್ರಿಯೇಷನ್ ಗಣೇಶನ ಒಲ್ಲೇರು ಆರು ಹಿದಾಯಿ ಪೋತೇರು ಎಕಡ್ ಮುಟ್ಟ ಇತ್ತೇರು ಲೈವ್ಡ್ ಸೊ ಆರು ಹಿದಾಯಿ ಪೋಯರು ಅಮ್ಮ ಬೈದೇರು ಅಂಚ ಅಮ್ಮಡ ಪಾತಿರೊಂದಲ್ಲೇರು ಅಮ್ಮ ಮಾಮಿ ಪೂರ ಪಾತಿರೊಂದಲ್ಲೇರು ಹವ್ಯ ನಿಟಾಜ್ ಹಾಯ್ ಹೇಗಿದ್ದೀರಾ ನಾನು ಸೂಪರ್ ನೀವು ಹೇಗಿದ್ದೀರಾ ಎಲ್ಲೆ ರಜೆ ಜಾಲಿ ಮಾರೆ ಚೌಕ್ಲಿಗೆ ಯಾ ಪಂಡೆ ಎಲ್ಲ ರಜೆ ಉಂಡು ಬಲ್ಲೇನೆ ನತ್ತಿಗೆ ಬೈಜ್ಯರಕ್ಲಿ ಓ ರಾಮ ಓದರೆ ಓ ನಮ್ಮ ಊರ್ದಾರೆ ನನ್ನೆನಾ ಓಕೆ ನಮ್ಮ ಊರ್ದಾರೆ ಯಾನು ಇನ್ಕಲ ಊರು ಒಲು ಓಕೆ ದಾಲ ಕ್ವೆಶನ್ ಕೇಂದ್ರಕ್ಕೆ ಕೇಳಿ ಇದನ್ನ ಲೆಫ್ಟ್ ಆಪೆ 30 ಜನ ಉಳ್ಳರು ಎನ್ಮ ಲೈಕ್ ಮಾತ್ರ ಮಲ್ತಿನ ಎನ್ಮ ಜನಕ್ಕೆ ಮಾತ್ರ ಲೈಕ್ ಆಪುನ ಲೈವ್ ಎರಡು ಹೊಸತಿತ್ತನ ಸಬ್ಸ್ಕ್ರೈಬ್ ಅಂತಾರೆ ಓ ಪುತ್ತೂರ್ದಾರ ಓಕೆ ಬಾಲೆಗೀನಿ ಬಾರಿ ಖುಷಿಯಾವ್ ಬತ್ತೇರ್ ಓ
ಅಜ್ಜೆ ಬೈದಿರತ್ತ ಅಂದು ಅಮ್ಮ ಬಾಲೆ ಖುಷಿ ಆತಂಡು ಅಮ್ಮ ಬೈದಿರು ಪಂಡದು ಎಸ್ ಕ್ರಿಯೇಷನ್ ಪಜ್ಜಿದ್ದು ಭೂಕಂಪನ ಆತನಿಗೆ ಅಂದೆ ಇರೆಗ್ ಹಿಂದಿ ಬರ್ಪುಂಡ ತೋಡ ತೋಡ ಎನ್ನ ಕಂಡನಿಗೆ ಸೋಕ್ ಬರ್ಪುಡು ಹಿಂದಿ ಹಿಂದಿ ಪಾತೆರತನ ಪಾತೆರ್ಬೇಕು ಯಾನ್ಲ ಲೈಕ್ ಕೊರಿಯಕ್ಕ ಓಕೆ ಥ್ಯಾಂಕ್ ಯು 5K ಸಬ್ಸ್ಕ್ರೈಬರ್ಸ್ ಅನ್ನತ್ತ ಆಯ್ತು ಪೂರ ಕಂಗ್ರಾಚುಲೇಷನ್ ಮಂಡೇ 10K ಅನ್ನಾಗ ಅದ್ರ ಸ್ಟೋರಿ ಪನ್ಪೇರು ಇಂಕಲ್ಲ ಮ್ಯಾರೇಜ್ ಸ್ಟೋರಿ ಪನ್ಪೇರು ಹಾಯ್ ಕಣ್ ಅಲ್ಲೇ ಬರ್ತಾನೆ ಮೆಸೇಜ್ ಹಾಯ್ ಗಣೇಶನ್ನ ಯಾಂದ್ ಗಣೇಶನ್ನ ಅನ್ನೆ ತಕ್ಲಿ ಅರೇನು ಅಲ್ಲೇ ಬರ್ತಾನೆ ಮೆಸೇಜ್ ಅರೇನು ದುಂಬು ಕಡಪುಡ್ಲೆ ಈ ದುಂಬರೊಡಿಗೆ ಬಲ್ಲಿ ಇಂಚಿರಬಲ್ಲ ಏನು ಇಂಚು ಬರ್ತ 5 ಇಂಚು ಬಲ್ಲಿ ಹಲೋ ಹರ್ಷಿತ್ ಅಮ್ಮನ್ ಹಾಯ್ ಗಣೇಶ್ ಹಲೋ ಅನ್ನೆ ಹಲೋ ಈಗಲ ಜೋಡಿ ಕ್ಯೂಟ್ ಥ್ಯಾಂಕ್ ಯು ಆರ್ ಫ್ರಮ್ ವಿಚ್ ಪ್ಲೇಸ್ ಐ ಆಮ್ ಫ್ರಮ್ ಪುತ್ತೂರ್ ಕಬಕ್ಕ ಯಾನು ಬಾಂಬೆರ್ದು ಮೆಸೇಜ್ ಮಾಡ್ತಂದುಲ್ಲೆ ಅಂದೆ ಥ್ಯಾಂಕ್ ಯು ನಾನು ಕಬಕ್ಕ ಮೆಸೇಜ್ ಹಾಯ್ ಗಣೇಶ್ ಚಿಕ್ಕಮ್ಮ ಸೌಮ್ಯ ಚಿಕ್ಕಮ್ಮ ಕೊಡುತ್ತಿತ್ತೇರು ಕೇಶವಣ್ಣ ಯಾನು ತೂತೆ ಓಕೆ ಶೇಸ್ ಹಾಯ್ ಬ್ರದರ್ ಇರೇಗ್ ಐ ಆಮ್ ಆಲ್ಸೋ ಫೈನ್ ಸೀರೀಸ್ ಲವ್ ಫ್ರಮ್ ಉಗಾಂಡ ಹೆಚ್ಚಿನ ಇರು ವಿಟ್ಲತ ಕಿರಣ್ ಬಿಎಸ್ ವಿಟ್ಲತ ಉಗಾಂಡಗೆ ಹರ್ಷಿತ್ ಅಮ್ಮನ್ ಐ ಆಮ್ ಫ್ರಮ್ ಅಸ್ಸಾಂಗೆ ಸುರೇಶ್ ಬುದ್ದು ಇರನ ಹೀರೋ ಬರ್ತೀರ ಅಂದು ಬರ್ತೀರಿ ಹೀರೋ ಬರ್ತೀರಿ ಅಶ್ವಿನಿ ಆಯನ್ ಅಲೆ ಹಲೋ ಬನ್ನಿ ಆರ್ ಫಾರಿನ್ ಇತ್ತು ನನಗೆ ಹಲೋ ಅಲ್ಲೇ ಚಿಕ್ಕಮ್ಮನ ಬರ್ತೇನೆ ನಾಯಿ ಅಮ್ಮ ನನ್ನ ಬರ್ಪುನ ಡೌಟು ಲೈವ್ ಇದ್ದ ಅಮ್ಮ ಅಂಡ್ ಹಸ್ಬೆಂಡ್ ಬಾರ್ದೆ ಫಸ್ಟ್ ಗಿತ್ತಿರ ಬೊಕ್ಕ ಇಜ್ಜಿರಿದ್ದೆ ನನ್ನ ಪನೋಟ್ ಸಿಂಬಲ್ ಸುಳ್ಳು ಮಾಡದು ಲೈವ್ ಬರ್ತೀನಿ ಇಂದು ಅಕ್ಕ ಅರೇನು ದುಂಬು ಬರಡು ಬಲೆ ಇದೆಲ್ಲ ಕ್ವೆಶನ್ ಕೇಂದ್ರನ ಕೇಳಿ ಅರೆಗೆ ಇಂಕಾಗ್ತದೆ ಏನು ದಿನೋಲ ಪಾತೆರು ಆ ರೇಪಲ್ಲ ಬರ್ಪೂಜೆರತ್ತ ಅಂಚಾದ ಪಾತೆರು ಅಮ್ಮ ಎಕ್ಕಡು ಅಜಿಪತ್ತ ಮುಜ್ಜು ಜನ ಮುಟ್ಟೆತ್ತೇರು ಈ ಓಡೆ ಪೋದಿತ್ತಾರೆ ನಾನು ಸ್ಕ್ರೀನ್ ಶಾಟ್ ತೆತ್ತಿದ್ದೆ ನಿಮ್ಮ ಪೇಜ್ ಸೂಪರ್ ಹ್ಯಾಪಿ ಫಾರ್ ಎವರ್ ಥ್ಯಾಂಕ್ ಯು 5K ಆಪುಂಡು ಬೊಕ್ಕ ನಿಗ್ಲೇನ ಸ್ಟೋರಿ ಪನ್ಲೆ 5K ಆತಂಡು ಆಲ್ರೆಡಿ 10K ಅನ್ನಾಗ ಪನ್ಪೇನ್ ಸ್ಟೋರಿ ಹಲೋ ಗಣೇಶನ್ನ ಯೂಟ್ಯೂಬ್ ಬ್ಲಾಗ್ ಮಾತಾ ಬರೋಡು ಪಾತೆರ್ರೆ ಗೊತ್ತಾಂಡ ಕನಂದುಲೇರು ಅಣ್ಣ ಈ ಒಲ್ಪೊಪ್ಪುನಿಗೆ ಆರು ಕಬಕ್ಕ ಇಟ್ಟು ಸದ್ಯಗ ಮೂಲುಲ್ಲೇರು ಇಂಕ್ಲ ಇಲ್ಲಲ್ಲ ಕಂಗ್ರಾಸ್ ಫಾರ್ 5K ಥ್ಯಾಂಕ್ ಯು ಸ್ವಾಮಿ ಕೇಶವ ಆಯ್ ಗಣೇಶ ಇರಿಗೆ ಚಿಕ್ಕಮ್ಮ ಅಮ್ಮನು ಬರಿಯರೆ ಪಂಡೆ ಬತ್ತಿ ಜಲು ಬೇಜಾರಂಡು ಅಣ್ಣ ಇದು ಒಲಿಪು ಯಾಮುಲ್ಪೆ ಉಗಾಂಡ ಒಕೋಲು ಆಫ್ರಿಕಾ ಡಿತ್ತನೆ ಇಂಚ ಬೊಲ್ದಾಪರ ಮರ್ದಾನೆ ನಿಸ್ಕೆ ಮಲ್ಪುನ ಮರ್ದಾನೆ ನಾಚಿಕೆ ಮಲ್ಪುನ ಗಣೇಶರ ಈರು ನಾಚಿಕೆ ಮಲ್ಪರ ಬಲ್ಲಿ ವಿಡಿಯೋಡು ಮೋನೆ ತೋಜೋಡು ವಿಡಿಯೋ ಮೋನೆ ತೋಜ ಇರತ್ತೆ ಓಕೆ ಬಾಯ್ ಗುಡ್ ನೈಟ್ ಇರನ ಹಸ್ಬೆಂಡ್ ದಾದ ಜಾಬ್ ಮಲ್ಪಿನಿ ಒಲ್ಪ ಆರ್ ಪಲ್ಲೆ ಪಲ್ಲೆ ಆರ್ ದಾದ ಜಾಬ್ ಗೊತ್ತುಂಡೆ ಪುತ್ತೂರು ತಾಲೂಕು ಆರೋಗ್ಯಾಧಿಕಾರಿ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆ ಅವೆಟ್ಟು ನೆಟ್ ಡ್ರೈವರ್ ಅದು ಲೇರು ಕಾರ್ದ ಡ್ರೈವರ್ ಅದು ಲೇರು ಗೌರ್ಮೆಂಟ್ ಬೇಲೆ ಗೌರ್ಮೆಂಟ್ ಅತ್ತವು ಪ್ರೈವೇಟಾ ತುಕೆ ಐಡಿ ಕೊರ್ಲೆ ತೋಪವೆ ರಗಾಳೆ ಕೊರ್ಲೆ ಪಕ್ಕದಲ್ಲಿ ನೀವು ಅಲ್ಲುಂಡು ಕೊರ್ಲೆ ಗಣೇಶನ್ನ ಕಾಮಿಡಿ ಮಲ್ಪೊರತ್ತ ಆಂಡಲ ಅರ್ನ ಟ್ಯಾಲೆಂಟ್ನ ಹೈಡ್ ಮಲ್ಪೇರು ಹನ್ನೊಂದು ಬ್ರದರ್ ಈರ್ಲ ಪಾತೆರ್ಲೆ ಅಕ್ಕ ದಾಯ್ತ ಮನ್ಪರು ಅಕ್ಕ ಪಿದೆ ಇಲ್ಲೇರು ಬಾಲೆ ದಾದ ಮಲ್ತೊಂದುಲ್ಲ ಬಾಲೆ ಜೊತೆದಲ್ಲ ಅಂದೇ ಕುಟುಂಬ ಇಂಚಿನ ಕರ್ನಾಟಕ ಸರ್ಕಾರ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆ ಯೋಜನೆ ನೆಟ್ಟು ಡ್ರೈವರ್ ಅದು ಲೇರು ಯೋಜನಾ ಡೆಸಿಗ್ನೇಷನ್ ಡ್ರೈವರ್ ಬೇಕದಾದ ಇನ್ನು ಪಂಡರ್ನ ಇನ್ಫ್ಲುಯೆನ್ಸ್ ಮಾಡ್ತೇರು ಗುಡ್ ಜಾಬ್ಗೆ ಥ್ಯಾಂಕ್ ಯು ಟೋಲ್ಡಿ ಪೂರ ಪಾಸ್ ಆಪುಂಡ್ಗೆವೆ ಟೋಲ್ಡಿ ಎನ್ನಲ್ಲ ಪಾಸ್ ಆಪುಂಡು ಐಡಿ
ಎಂಡಲ ಐಡಿ ಉಂಡು ಎನ್ನ ಐಡಿಲ ಪಾಸ್ ಆಪುಂಡು ಮೀಡಿಯಾದ ಎಕ್ಸ್ಪೈರ್ ಆತಿಜಿ ಕನ್ನಲೆಗೆ ಐಡಿ ಎಕ್ಸ್ಪೈರ್ ಆತಿಜಿ ಇನ್ನೇ ಮುಲ್ಪ ಎನ್ನ ಬ್ಯಾಗ್ ಉಂಡು ಕನ್ನಲೆ ಪೋಲಿ ನನ್ನ ಐಡಿ ಕೂಡ ತೋರಿಸ್ತಾರೆ ಇಲ್ಲಿ ಆಯ್ತಾ ನನ್ನ ಐಡಿ ಕೂಡ ಇನ್ಫ್ಲೂಯೆನ್ಸ್ ಆಗ್ತದೆ ಮುಖದಾಜ ಟೋಲ್ ಮಾತ್ರ ಫ್ರೀ ಆಪುಂಡು ಅಂದರೆ ಎಂಕುಲ ಫ್ರೀ ಅವೇ ತಿಕ್ಲವೆ ಅಣ್ಣ ಅವೇ ತಿಕ್ಕೊಡಿಗೆ ಗೋಟ್ 100 ಬತ್ತು ನಂಚನೆ ಫ್ರೀ ಆತೆ ಅನ್ನೊಂದು ಅರೆ ಗೀತ್ ನೈಟ್ ಐಡಿ ತಿಕ್ಕದಿಜ್ಜಾಡು 1 ಇಯರ್ ಆಂಡ್ ಅರೆಗೆ ಬೇಲೆ ತಿಕ್ಕದು ಐಡಿ ರಾತ್ರಿ ಮೂಲು ಎಕ್ಸ್ಪೈರ್ ಆತಿಜಿ ಆತಲು ತೂಲೆ ಇಂಚಿಕೊರ್ಲೆ ತೊಯ್ಪಲ ಡಿಸೆಂಬರ್ ಮುಟ್ಟ ಉಂಡು ಎಕ್ಸ್ಪೈರ್ ಆತಿಜಿ ಎನ್ನ ಎಕ್ಸ್ಪೈರ್ ಆತಿಜಾಲೆ ಎನ್ನ ಎಕ್ಸ್ಪೈರ್ ಆತಿಜಿ ಡೇಟ್ ಓಲು ಇಂದೆ ಮೂಲ್ ತೂಲೆ 24 ಉಂದು ಮಂತ್ ಜನವರಿ 1 ಇರ್ದು ಡಿಸೆಂಬರ್ 31 ಮುಟ್ಟ ಉಂಡು ಫ್ಲಾಪ್ ತೂಲೆ ಎನ್ನ ಐಡಿ ಮೀಡಿಯಾ ಎಂಕ್ ತಿಕ್ಲೇವಣ್ಣ ಅವೇ ತಿಕ್ಕೊಡಿಗೆ ಬೇತದಾಲ ಇಜ್ಜ ಕಮೆಂಟ್ ಸ್ಟ್ರಕ್ ಅನ್ನದು ಮುರಂದಲಕ್ಕ ಒಂಜಿ ಹಾಯ್ ಪಾಡ್ಲೇರ ಅಂಡಲ ಸ್ಟ್ರಕ್ ಅನ್ನತಿಲ್ಲ ಬರ್ತೇನೆ ಅರಟ ಜಾಗೆ ತೆಕ್ರೆ ಉಂಡು ಕೇಳಿ 15 ಎಕರೆ ಜಾಗೆ ಉಂಡಿಗೆ ಅಬ್ಬ ದೇವರೇ ಹಾಯ್ ಏರು ಎಸ್ಕ್ಯೂಷನ್ ಹಾಯ್ ಉಲ್ಗಾಲ ಮಿಸ್ ಆಯ್ತಾನೆ ಇಜ್ಜತ್ತ ಶಾರ್ಟ್ಸ್ ತೂಂದುಲ್ಲೆ ರ್ಯಾಂಡಮ್ಲಿ ನಿಗ್ಲನ ಲೈವ್ ಬತ್ತಂಡು ತುಳು ಪಾತೆರ್ನ ತೂದು ಖುಷಿ ಆಡು ಥ್ಯಾಂಕ್ ಯು ಹಾಯ್ ಅಲ್ಲ ಇರೇಗ ಅಂದು ಬೇಗ ಶ್ರೀ ಅಶ್ವಿನಿ ಹಾಯ್ ಲವ್ ತಾಳ ಕ್ವಶನ್ ಕೇಂದ್ರ ಕೇಳನೆ ಲಕ್ಷ ಪಾಪದ ಲಕ್ಕನೆ ಅಮ್ಮ ಲಕ್ಕನ ಪಪ್ಪ ಲಕ್ಕನ ಅಮ್ಮ ಲಕ್ಕನ ಅದೇ ಎನ್ನ ಲಕ್ಕನ ಪಂಡರಿಗೆ ಬೆಚ್ಚಾಪು ನಿಂದ ಅವು ದಾದ ಗೊತ್ತಿಜ್ಜಿ ಏಕ ಕೋಡೆ ಅನ್ನ ಪಂಡೆ ಬಾಲ ಇರ್ಲಕ್ಕನೆ ಉಲ್ಲ ನಂದು ಇಟ್ಟೆ ಒತ್ತುಂಡ ನಾನು ಕೇಂದ್ರೆ ಅಂತ ಗೊತ್ತುಂಡೆ ಅರೆಗುಂಡತಿ ಅಮ್ಲಕ್ಕ ಪಂಡ ಬಾರಿ ಖುಷಿ ಆಪುಂಡು ದಾದ ಗೊತ್ತಿಜ್ಜಿ ನಿಕ್ಲೆನ ವಿಡಿಯೋ ಮಸ್ತ್ ಇಷ್ಟ ಅಂದೆ ಥ್ಯಾಂಕ್ ಯು ಬೇಡ ಪನ್ಪುಣೆ ನಿಕ್ಲೆ ಪನ್ಲೆ ನಿಕ್ಲೆ ಮಾತ ಉಲ್ಲರಿತ 36 ಜನ ಉಲ್ಲರು ಯಾನು ಬೇಡ ಪನ್ಪುಣೆ ರೀಲ್ಸ್ ಮನ್ಪುಕಂತ ಕೆಲವೊಬ್ಬರು ಏತೈತೆ ಸೋಕುದ ಕಂಟೆಂಟ್ ಕನಪೇರ ತಮಿಳ್ ಮಲಯಾಳ ಪುರ್ಸು ತಿತ್ತೆ ಈ ಲೈವ್ ಬರ್ಪುನ ಪುರ್ತು ಒಂಜಿ ಕಂಟೆಂಟ್ ಅಂಡಲ್ಲ ಮನ್ಪೊಲಿ ನಿಕ್ಲೆ ಪನ್ಲೆ ಒಂಜಿ ಇಂಕ ಪಂಡು ಸಾಕಾಂಡು ನಿಕ್ಲೆ ಎದುರೆ ಪನೊಂದಿಲ್ಲೆ ಎಡ್ಡೆ ಕಂಟೆಂಟ್ ಯಾಕೆ ಪೂರ ನಾದೀತೆ ಗೊತ್ತಿದೆ ಬರೆದು ದೀತೆ ಟೈಪ್ ಮಂತ ದೀತೆ ಮೊಬೈಲ್ಡ್ ನನಲ ಬರ್ಪುಜೆ ಗೊತ್ತುಂಡೆ ಈತೆ ಪೂರ ಮಾತು ಕರೆಕ್ಟ್ ಬರ್ತದೆ ರಾಂಡಲ್ಲ ಒಂಜಿ ಎನ್ನಟಿಗೆ ಒಂಜಿ ಕಂಟೆಂಟ್ ಮಂತರ ಅಪ್ಪುಜಿ ಬೇರೆದು ಶಾರ್ಟ್ಸ್ ಪೂರ ವಿಡಿಯೋ ಪಾರ್ದು ನಿಜ್ಜನೆ ಎಷ್ಟು ಸಮಯ ಅಂಡ್ ಗೊತ್ತುಂಡೆ ಇನ್ಸ್ಟಾ ರೀಲ್ಸ್ ಅಮ್ಮ ನಟಿಗೆ ಮಂತನ ಬುಡ್ನ ಬೇತ ಊಲ ಇಜ್ಜಿ ಎಂಕ್ಲು ಒಂಜಿ ಪೂಜೆ ಒಂಜಿ ಚೂ ದುಂಬರೋಡ್ ಪಂಡದು ಬಾರಿ ಪೊರ್ಲು ತುಳು ಪಾತೆರ್ವರು ಇರುವೆರ್ಲ ಥ್ಯಾಂಕ್ ಯು ಎಲ್ಲ ರಜೆ ಉಂಡೆ ಸ್ಕೂಲ್ಗು ಎಲ್ಲ ಉಂಡುಂದಂಡೆ ಯಾನ್ ತೂಯಿಜ್ಜಿ ಯಾನ್ ಸ್ಟೇಟಸ್ ಪೂರ ತೂಡತಿ ಯಾನ್ ಬತ್ತದು 45 ನಿಮಿಷ ಅಂಡ್ ಲೈವ್ ಬರ್ತದೆ ಮೊಬೈಲ್ ಐಕಿಂಗ್ ಪೆಟ್ಟೆ ವಾಡು ನೀಯಾ ಇರ್ಲಕನೆ ಆಂಡ್ ಸಮಾಧಾನ ಆಂಡ ರಡ್ಡು ಜನ ತಲಕಲ ಉಂಡು ಫ್ಲಾಪ್ ವಣ್ಣ ಸಾಯಿ ಬೊಕ್ಕ ಬಡಾ ಪುಜಿ ದಾಯೆ ಅವು ಹೆಚ್ಚಿನ ಅಂಶ ಐಕು ಅನಸಂತರಲ್ಲಿಗೆ ಏನ ಹಸ್ಬೆಂಡ್ಗ್ ತಮಿಳ್ ಮೂವಿದ ಆಕ್ಟರ್ ಸೂರ್ಯಲ ಕೊಲ್ಲೆರು ಒಬ್ಬೋ ಇಂದೆ ಸತ್ಯನಿಗೆ ಲಂಚಪುರ ಪನೊಡ್ಚ ವಾರಿಗೆ ಮಲ್ಲ ಕೊಂಬರ್ಪುಂಡವ ನನ್ನ ಪನ್ಪುರ ನೊಡ್ಚಿ ಸೂರ್ಯನ ಅರ್ಧ ಮೊದಲಿದ್ದೀರಾ ಅಂದು ರೀಲ್ಸ್ ಮಲ್ತಿನ ಸಖತ್ ಹಿಟ್ಟಾಪುಣ ಜೋಡಿ ಮಲ್ಪುಲೆ ಅಣ್ಣ ಸಪೋರ್ಟ್ ಮಲ್ಪ ಅಲೆ ತೂಲೆ ಪಂಡೆ ತೂಲೆ ಈತ ಪನ್ನಗಿರಿ ಗೊಂಜಿ ಎಲ್ಲರ ಸ್ಟಾರ್ಟ್ ಸಪೋರ್ಟ್ ಮಲ್ಪುದ ಯಾನ್ ಪೂರದೆ ಎನ್ನ ರಿಂಗ್ ಲೈಟ್ ಟ್ರೈಪಾಡ್ ಮಾತ ಕನಪದ ದೀತೆ ಮೈಕರ್ ದಿಂಚಿ ಮಾತ ಉಂಡು ಒಂಜಿ ಬರ್ಪುಜೆ ರಾತ್ರಿ ವಿಡಿಯೋಗು ಲಚ್ಚು ಪೊಪ್ಪನ ಲಕ್ಕಾಗೆ ಎಲ್ಲ ರಜೆಗೆ ಇರೆಗ್ಲೆಲ್ಲ ರಜೆ ಅನ್ಸಲ್ಲ ಎಲ್ಲ ರಜೆ ಶಾಲೆಗೆ ಬೊಕ್ಕ PUCಗೆ ಜಾಲಿ ಪಾಪ ಇತ್ತೆ ಇನ್ನ ಹಸ್ಬೆಂಡ್ ಆರು ಪಾಪತ್ತಿ ಮಸ್ತ್ ಜೋರುಲಿ ನಿಕ್ಲೆ ಗೊತ್ತುಜಿ DC ಡಿಕ್ಲೇರ್ ಮಾಡಿದ್ರು ಓಕೆ ಸುಬ್ರಹ್ಮಣ್ಯ ಹಾಯ್ ಶ್ರೇಯಸ್ ಅಣ್ಣ ಅಕ್ಕನೊಟ್ಟಿಗೂ ರೀಲ್ಸ್ ಮಲ್ಪಲೆ ಪ್ಲೀಸ್ ತೂಲೆ ನಿಜವಾದ ಸೂರ್ಯರ್ಲ ಶೋಕುಲ್ಲರಿಗೆ ಓಮ್ಮ ದೇವರೇ ಸತ್ಯ ಅಡಿಕಲ್ ತಾಯಿಚ ಮಲ್ಪರು ಬೂ ಉಂಟ್ಲೆ ಎನ್ನ ಕೆಬಿ ಬೂಂಡು ಸತ್ಯಾರಗ ದುಂಬೆ ಮಲಮಲಕ್ಕೂ ಬರೆ ಮುರಣಿಯರ ಪಂಡರಿಗೆ ಇದು ದಾನಿ ನೀರು ಕೋಡೆನ ಕೆನ್ನೆ ಇನಿ ಯಾರು
ಪಂಪುದ ಅದ ನಾಕ್ಲ ಇಂಚಿನವು ಇಪ್ಪರಿಗೆ ಓದಿತ್ತೇರಿಗೆ ಅಲ್ಪ ಅಜ್ಜರಿಗೆ ಎಣ್ಣೆಗೆ ಇದು ದಾಯ್ತ ಬೇಲೆ ಡಿಪ್ಪುಣೆ ಅತಿ ತುಯ್ಯರ ಸೋಕುಲ್ಲಾರತ್ತ ಅಂಚಕ್ಕೆ ಏನು ನಂದರಿಗೆ ಏನಡ ಬತ್ತದ ಪಂಡ ತಿರುಪಿರು ಏತು ಖುಷಿ ಗೊತ್ತು ನಂಬೆರೆಗೆ ಸೋಕುನ್ ಪಂಡನ ಕನ್ನಡ. ಓಕೆ, ನನ್ನ ಹಸ್ಬೆಂಡ್ಗೆ ಖುಷಿ ಅವ್ರು ಚಂದ ಅಂತ ಹೇಳಿದ್ರೆ ಅದನ್ನ ಹೇಳ್ತಿದ್ದೆ. ಬಾರಿ ಸೋಕುಲ್ಲೇರನ್ನೇ ನಿಕ್ಲು ಪೂರ ಪನೋಚ್ಚಾವ ಏನೋ ನೆನಪು ಪನ್ಲೆ ಕೊಡ್ತಾನೆ ಅರಡು ಪನೋಚ್ ನಿಕ್ಲು ಕಂಡನಿ ಬೊಡದು ಏತು ಜಾಲಿ ಡೊಲ್ಲರ ಮಸ್ತ್ ಖುಷಿ ಆಪುಂಟು ನಾಗ. ಥ್ಯಾಂಕ್ ಯು ನೆರೊಚ್ಚಿ ಅಣ್ಣಗ ಯಾ ನೆರೊಂದಿಜ್ಜಪ್ಪ ಇರನ ಹಸ್ಬೆಂಡ್ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಫಿಲ್ಮ್ ಸೇರೋ ಫಿಲ್ಮ್ ಮುಲ್ಪ ಒಂಜಿ ರೀಲ್ಸ್ಗೆ ಬರ್ಪುಜಿರಣ್ಣ ಭಯಂಕರ ರೀಲ್ಸ್ ಮಲ್ಪಲೆ ಬ್ರದರ್ ತುಲೆ. ಕನ್ನಡ ಬರಲ್ವಾ? ಕನ್ನಡ ಬರುತ್ತೆ ಏನು ಹೇಳಿ ಕಮೆಂಟ್ ಮಾಡಿ, ಏನಾದರೂ ಕೇಳಲಿಕ್ಕಿದ್ರೆ ಕನ್ನಡದಲ್ಲಿ ಹೇಳ್ತೇನೆ. ಪುಂಡಿ ಬೇಯ್ತಂಡಾ ಬೇಯ್ತು ಕರಿಂಚಿದಾತನಿಗೆ ಫಿಲ್ಮ್ ಆಕ್ಟರ್ ತೀಲಾ ಕಾಪುಣಿಗೆ. ಅಯ್ಯೋ ಏನ ಖಂಡನಿಗಳನ್ನ ಮಲ್ಲ ಮಲ್ಲ ಕೊಂಬು ವರ್ಕೊಂಟುಲಿ. ರಂಜಿನಿ ಹಾ ದಾದ ಗೊತ್ತಾಯ್ಜಿ ಗೋಲ್ಗೆ. ಊಟ ಆಯ್ತಾ? ಊಟ ಆಯ್ತು, ನಿಮ್ದಾಯ್ತಾ? ಕಂಡನಿ ಸೋಕಿದ್ದಾರೆ ಇತ್ತು ಹೌದಾ? ಕಂಡನಿ ಸೋಕಿದ್ದಾರಾ? ಅವರಿಗೆ ಕೊಂಬು ಬರ್ತದೆ ಸೋಕಿದ್ದಾರೆ ಅಂತ ಹೇಳಿದ್ರೆ. ಕವಿತಕ್ಕ ಇರ್ಲ ಮಸ್ತ್ ಶೋಕುಲ್ಲಾರು ಬಟ್ ಇರಡ ಏಪಲ ಪನ್ಪಾತೆ ಇನಿ ಅರೆನ ಪನೋಡಾಪುಂಡು ಇಜ್ಜಿನ ಬೊಕ್ಕ ಬರ್ಪುಜರಿಗೆ ತುಯ್ಯರ ಈ ಬರ್ಪುಜರ್ ಪಂಡದ ಕ್ಲೀರನ್ ಶೋಕುಲ್ಲೇರ ಪನದುಲ್ಲೆ ಗೊತ್ತಾಂಡ. ಏನ ಹಸ್ಬೆಂಡ್ ಕಾಮಿಡಿ ಮಾರೆ ಅಂದೆ ಕಾಮಿಡಿ ಲೇರಾ. ವನಸಾಂಡೆ ದಾದ ಸ್ಪೆಷಲ್ ಇನಿ ವನಸಾಂಡ್ ಬಟಾಟೆ ಬೊಕ್ಕ ತೆತ್ತಿ ಸ್ಪೆಷಲ್. ಹೋಗದಲ್ಲ ಕ್ವೆಶನ್ ಕೇಂದ್ರತನ ಕೇಳನೆ ನಿಮ್ಮ ಜೋಡಿ ಸೂಪರ್. ಥ್ಯಾಂಕ್ ಯು. ಹಬ್ಬ ಬಚ್ಚಿಂದು ನಿಮ್ಮ ಪುಣ್ಯ ಅಂತ ಕಂಡನಿ ಸಿಕ್ಕಿದ್ದು. ಇತ್ತು ಬಂದ ಯಾವ ಊರು ನಿಮ್ದು? ನಮ್ದು ಪುತ್ತೂರು ಕಬಕ ಸುಂಕದಕಟ್ಟೆ. ಎರಡು ಎಂತ ಇತ್ತು? 6 ಎಡ್ಡೆ ಜನಯೇ ಅರೆಗೆ ತಿಕ್ಕಿನ ಪುಣ್ಯ. ಇರೆಗೆ ತಿಕ್ಕಿನ ಪುಣ್ಯ ಒಮ್ಮ. ಯು ಆರ್ ಬ್ಯೂಟಿಫುಲ್. ಯಾನಾರ ಉಮೇಶ್ ಜ್ಯೋತಿ ಉಮೇಶ್ ಆರು ರೀಲ್ ಮಲ್ಪೆರೆ ಉಂತೆ ಟ್ರೈನಿಂಗ್ ಬೋರ್ಡು ಅಂದ ಟ್ರೈನಿಂಗ್ ಕೊಕ್ಕ 6 ಬರೋಡೆ ಒಯ್ಕಲ ಅವರಿಗೆ 4 ಕೊಂಬು ಜಾಸ್ತಿ ಬರು 4 ಆಜಿಲ ಬರು 100 10 ಬರು. ಓ ಹೆಣ್ಮಗು ನೋಡಿ ಇಲ್ಲೆಲ್ಲ ಕಾಮಿಡಿ ಮಾಡ್ತಾರೆ. ಅದೇ ಒಂದು ರೀಲ್ ಅಲ್ಲಿ ಬನ್ನಿ ಅಂತ ಹೇಳಿದ್ರೆ, ಇನ್ಸ್ಟಾದಲ್ಲಿ ರೀಲ್ಸ್ ಮಾಡು ಅಂತ ಹೇಳಿದ್ರೆ ಬರೋದೇ ಇಲ್ಲ. ಜೋಡಿ ಚೆನ್ನಾಗಿದೆ. ಥ್ಯಾಂಕ್ ಯು. ಬೊಕಾರ್ನ ಮಸ್ತ್ ಇನ್ನೋಸೆಂಟ್ ಸ್ಮೈಲ್ ಸೊ ಅವೇನು ಏಪಲ್ಲ ಮೇಂಟೈನ್ ಮಾಡ್ತಲೆ ಗಣೇಶನ್ನ ಇನ್ನೋಸೆಂಟ್ ಸ್ಮೈಲ್ ಇದ್ದಿಲ್ಲ ಗೊತ್ತುಂಟು. ನಂಗೆ ಗೊತ್ತುಂಟು ಇನ್ನೋಸೆಂಟ್ ಸ್ಮೈಲ್. 2 + 2 + 2 + 3 + 10 ಅಲ್ಲ ಕ್ವಶನ್ ಕೇಳ ಆನ್ಸರ್ ಪಲ್ಲೆ 21 ಅಂದ ಅದಲ್ಲ ಕನ್ಪಡು ಪಾರ್ಟ್ನರ್ ಲೆಕ್ಕ ಮಲ್ಪೋಡಿಗೆ 21 ಪನೊಂದುಲ್ಲೇರು. ಅಮ್ಮ ದೇವರೇ 40 ಜನ ಡೌನ್ ಆಂಡು ಬೇಗ ಪಾತಿರ್ಲಿ ದಾಲ ಪಾತಿರ್ಲಿ ಕ್ವಶನ್ ಕೇಂದ್ರ ಕೇಳಲಿ ಬೊಕ್ಕ ಕೆಲವುದ ಕೇಂದ್ರ ಕ್ವಶನ್ ಅವೇನು ಲಾಗಡೆ ಪಂಪೆ ಓಕೆನಾ. ನಾನು ಸ್ಟ್ರಕ್ ಆಂಡ ಮುರಂದಲಕ್ಕ ನಿಕ್ಲೆಗ್ ರೀಲ್ಸ್ ಮಲ್ಪೊಲಿ ಮಾಣಿಡ್ ಎಡ್ಡೆ ಪ್ಲೇಸ್ ಉಂಡು ಅಂದು ಮಾಣಿಡ್ಲ ಉಂಡು ಪುತ್ತೂರುಲು ಉಂಡು ಮುಲ್ಪ ಕಬಕಡ್ಡ ಎಡ್ಡೆ ಪ್ಲೇಸ್ ಸುಳ್ಳಮಲೆ ಗಣೇಶನ್ ಒಂದು ಸಾಂಗ್ ಪಲ್ಲೆ ಸಾಂಗ್ ಬಲ್ಲೆ ಎಡ್ಡೆ ಸಾಂಗ್ ಬಲ್ಲೆ ಎಂಕೊಂಜಿ ಸಾಂಗ್ ಬಲ್ಲೆ ಸೋಕ್ ಯಾನಿರಿಗೆ ಆತ ಸಾಂಗ್ ಪಂತೆ ಎಂಕೊಂಜಿ ಎಡ್ಡೆ ಸಾಂಗ್ ಪನ್ನೆ ರಾಕ್ತಿರಿಗೆ ಒಂಜಿ ಸಾಂಗ್ ಬಲ್ಲೆ ಮೋಕೆದ ಸಿಂಗಾರಿಗೆ ಪಲ್ಲೆ ಉಂಟು ದೇವಯ್ಯಾರಿ ಯಾನು ಮೂಲು ಕಾತಂದುಲ್ಲೆ ಓಡೆ ಪೂಪದೆ ನಮ್ಮಡಿ ನಮ್ಮ ಮರಿಯದ್ರೆ ಪೇರು ಸಾಂಗ್ ಅಂದ್ರೆ ನಾನು ಚಿಂತಿಲ್ಲ. ಆರು ಬೆಚ್ಚಡಿ ರಿಪ್ಲೈ ಕೊರೊಂದುಲ್ಲೇರು ಮಾರ್ರೆ ಪೋಡಿಗೆ ಹಾಪುಂಡು ಏರು ಇಜ್ಜಪ್ಪ ಬೆಚ್ಚಡಿದ್ದಿ ನಿಕ್ಲೆನ ಲವ್ ಮ್ಯಾರೇಜಾ ಲವ್ ಕಮ್ ಅರೇಂಜ್
ಅವರೊಡನೆ ಕೇಳನವ ಗೂಳಿಗೆ ಊರಿಡ್ದಕ್ಕೆ ಪೂರದ ಇರ್ತೀನಿ ಅಕ್ಕ ಕುಸಲ್ ಪಾತೆರ್ಲೆ ಎಂಚಿನ ಕುಸಲ್ ಪಾತ್ರೆಡು ಪಾಲೆ ಮ್ಯಾಮ್ ಬಿಗ್ ಫ್ಯಾನ್ ಎಂತದ ಬಿಗ್ ಫ್ಯಾನ್ ಬಾಲೆ ಉಂಡು ಬಾಲೆ ಜಿತ್ತದಾಲು ಅಂಚ ತೆಂಗೆ ಮರಲಾಟ ಮರಲಾಟ ಇರ್ತಲ್ಲ ಇದು ನಾ ಹಸ್ಬೆಂಡ್ ತೂನಾಗ ತೆಲಿಕೆ ಅರೆಂತ ಎಂಕೆ ತೆಲಿಕೆ ನನಗೆ ಬರ್ಬೋದಾ ನಿಜವಾದ್ಲ ವಾಯ್ಸ್ ಎಡ್ಡೆ ಉಂಡು ಟೂ ಜನಲ ಎಡ್ಡೆ ಜಾಲಿ ಡುಲ್ಲರ್ ಖುಷಿ ಆಪುಂಡು ದೃಷ್ಟಿ ಬೋರು ದೆಪ್ಪಲೆ ಓಕೆ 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 ಬರ್ತೀನಿ ಹೆಜ್ಜಿ ದೃಷ್ಟಿ ಲೆಕ್ಕ ಚೂರು ಎಲ್ಲ ಬೋಡು ಒಂದು ನಾಯಿ ಕಣ್ಣು ಬೊಕೆಂಜಿನ ಹೆಣ್ಮಕ್ಕಳ ಕಣ್ಣು ಎಲ್ಲ ಡುಶ್ ಡುಶ್ ಮತ್ತೇನಾದ್ರೂ ಹೇಳಿಕುಂಟಾ ಗೈಸ್ ಎಲ್ಲದ್ರೆ ಲೆಫ್ಟ್ ಆಗುವ 10 ನಿಮಿಷ ಆದರೆ 1 ಅವರ್ ಆಗ್ತದೆ ನೋಡುವ ಕಂಟಿನ್ಯೂ ಮಾಡುವ ವನಸಾಂಡ ಬಬ್ಬಿ ಪೂಜಾರಿ ವನಸಾಂಡ ಯಾರಾದರೂ ಹೊಸೊಬ್ರಿದ್ರೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಒಂದು ಹ್ಯಾಂಡ್ 5K ಹ್ಯಾಂಡ್ ನನ್ನ 10K ಲೈಕ್ 1 ನಿಮಿಷ ಗೈಸ್ ಅಬ್ಬಾ ನನಗೆ ಕೂತು ಬಚ್ಚಿತ್ತು ಅದಕ್ಕೆ ಒಂದು 9 ನಿಮಿಷ ಉಂಟು ಅಷ್ಟೇ ಎಲ್ಲೇ ಬಲೆ ಲೈವ್ ಪ್ಲೀಸ್ ಅಲ್ಲ ಅರ್ನ ಡೈಲಾಗ್ ಸೂಪರ್ ಇತ್ತಂದು ಬಾಲ ಜೆತ್ತಿನಕ್ಕೆ ಈರು ಅರೆನ ಮರಳು ಕಟ್ಟೋಂಗೆ ಎಲ್ಲ ಲೈವ್ಗೆ ಬಲೆ ಎಲ್ಲ ಎಂಕ್ಲೆಲ್ಲ ಅಗ್ಗೆ ಎಲ್ಲ ಲೈವ್ಗೆ ಬರ್ರ ಆ್ಯಪ್ ಜಿ ಸೋ ಸಾರಿ ಪನ್ಲೆ ಅಕ್ಕ ಲವ್ ಮ್ಯಾರೇಜಾ ಆಮೇಲೆ ನಿಕ್ಲಿಗೆ ನಾನೊಂಜಿ ವ್ಲಾಗ್ ಪನ್ಪ ಅವತ್ತ ಬಗ್ಗೆ ಡೀಟೇಲ್ ಆದ್ 10K ಸಬ್ಸ್ಕ್ರೈಬ್ ಆಯಕ ಪನ್ಪು ನಂಗೆ ಲೈವ್ ಡೆ ಪನ್ಪಾರಾ ಓಕೆ ಲೈವ್ ಡೆ ಪನ್ಪೇರಿಗೆ 10K ಸಬ್ಸ್ಕ್ರೈಬ್ ಆಯಕ್ಕಗೆ ದೀಕ್ಷಕ್ಕೆ ಹಾಯ್ ಹಲೋ ಅಪ್ಪಾಗ ಗಣೇಶನ ದೃಷ್ಟಿ ಜಾಸ್ತಿ ಪಾತ್ರೆ ಪಲ್ಲೆ ಗಣೇಶನ ಜಾಸ್ತಿ ಪಾತ್ರೆ ಪಲ್ಲೆ ನೆಕ್ಸ್ಟ್ ಲೈವ್ಗೂ ಓಕೆ ಶೋರ್ ಪಾಪ ಮಾರ್ರೆ ಏರಿ ಪಾಪ SS ಕ್ರಿಯೇಷನ್ ಶೆಟ್ಟಿ ನಿಗುಲ್ ದಾದ ಪನ್ಪು ಜರು ದಾಯ್ತ ಪನ್ಪುನು ಅಂದಂದು ಇಂಕು ದಾಯ್ತಂದು ಪನ್ಪುನು ಅಂದಂದು ಅರ್ನನೆ ಕರೆಕ್ಟ್ ಉಪ್ಪಾಡು ನೆಕ್ಸ್ಟ್ ಬಂದಾಗ ಕಂಟೆಂಟ್ ಉಪ್ಪಾಡು ಓಕೆ ಅಮಿತ ಪ್ರಕಾಶ್ ಹಾಯಕ್ಕ ಹಲೋ ಬಬ್ಬಿ ಪೂಜಾರಿ ಫಸ್ಟ್ ಟಾರ್ಗೆಟ್ ಕಂಪ್ಲೀಟ್ ಮಂತಾರೆ ಫಸ್ಟ್ ಟಾರ್ಗೆಟ್ ಕಂಪ್ಲೀಟ್ ಆನತ್ತೆ 5K ಸಬ್ಸ್ಕ್ರೈಬರ್ಸ್ ಇತ್ತು ಮ್ಯಾಂಗ್ಲ ಅಗೆಲ್ಲ ಅಂಚಣ್ಣ ನಮ್ಮ ಕುಡ್ಲಾಡ ಲೈವ್ ಬರ್ಕ ನಮ್ಮ ಕುಡ್ಲದಾಯಿ ನಮ್ಮನೆ ಉಂಡತಿ ಚಾನಲ್ ಲೈವ್ ಬರ್ತಾವೆ ಯಾನ್ ಬುಕ್ ಅಗೆಲ್ದ ಈತ್ನ ಟೈಮ್ ವಿಡಿಯೋ ಮಲ್ತಿಜಿ ಅಗೆಲ್ದ ಏತ್ ಎಂಜಾಯ್ಮೆಂಟ್ ಮಲ್ಪ ಆತೇನು ಮಾತ್ರ ವಿಡಿಯೋ ಮಲ್ತೆ ಸೊ ದೈವದ ಬಗ್ಗೆ ಪೂರ ಈತ್ನ ಟೈಮ್ ಬ್ಲಾಗ್ ಪಾಡ್ದಿಚ್ಚಿ ಅಂಚಾದ ನನ್ನೆಲ್ಲ ಪಾಡುಜಿ ಐತ ಬಗ್ಗೆ ಪಾಡುಜಿ ಏತ್ ಎಂಜಾಯ್ಮೆಂಟ್ ಮಲ್ಪ ಅಗೆಲ್ಲ ಗಿಲ್ಲಲ್ ಪೂರ ಫ್ಯಾಮಿಲಿ ಪೂರ ಹೋಗ್ತಿರತ್ತೆ ಅವೇನು ಗ್ಯಾರಂಟಿ ಪಾಡುವ ಬ್ಲಾಗ್ ಏನನ್ನು ರೈಸಾಲೆತಾ ಅನ್ನೊಂದು ಚಾನಲ್ ಉಂಡು ಹಿತ್ತು ಮ್ಯಾಂಗ್ಳೂರ್ ಪಂಡದು ಸೊ ಅವೇನು ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ಬೊಕ್ಕೊಂಜಿನ ಮ್ಯಾಜಿಕಲ್ ಸ್ಟಾರ್ ಮ್ಯಾಂಗ್ಳೂರ್ ಪಂಡದು ಎಡೆಡ್ಡೆ ಸಾಂಗ್ ಪನ್ಪೇರು ಇನ್ಸ್ಟಾಗ್ರಾಮ್ ಮಾಡ್ಲ ಉಳ್ಳೇರು ಸೊ ಆಯ್ನಾಕ ಫಾಲೋ ಮಾಡ್ತಾರೆ ಅರನಂಜಿ ರೈಸಾಲೆ ಪಲ್ಲೆ ಅರನಂಜಿ ಬದುಕಲೆ ಅರನಂಜಿ ರೈಸಾಲೆ ಎಡ್ಡೆ ಸಾಂಗ್ಸ್ ಪನ್ಪೇರು ತೂಲೆ ಬೋಡಣ್ಣ ಇನ್ಸ್ಟಾಗ್ರಾಮ್ ಚೆಕ್ ಮನ್ಪಲೆ ಹಿತ್ತು ಮ್ಯಾಂಗ್ಳೂರ್ ಪಂದು ಉಂಡು ಚೈತ್ರ ಗಾಣಿಗ ಹಾಯ್ ಅಕ್ಕ ಹಲೋ ಹೇಗಿದ್ದೀರಿ ಚೈತ್ರ ಇವತ್ತು ವಿನ್ನರ್ ಇವರ ಕ್ಲಾಸ್ಮೇಟ್ ಅಂತ ಅದು ಮತ್ತೆ ಗೊತ್ತಾದ್ ನಂಗೆ ಇವರ ಕ್ಲಾಸ್ಮೇಟ್ ಅಂತೆ ಭವ್ಯತ್ ಚೈತ್ರತ ಭವ್ಯ ವಿನ್ನರ್ ಕಾಣಿಯೂರಿನವರು ಅವರಿಗೆ ಗಿಫ್ಟ್ ಕಳಿಸ್ಬೇಕಷ್ಟೇ ಕಳಿಸ್ತೇನೆ ನಾಳೆ ಇಲ್ಲಿ ಮಾಣಿ ಸಂತೆಗೆ ಬರ್ಪಾರ ಬಸಳೆ ಕೊನೆಯರೆ ಮಾಣಿ ಸಂತೆರ್ದು ಬಸಳೆ ಬದನೆ ಬೊಕ್ಕೆಂಚಿನ ಬಟಾಟೆ ನುಂಗೆಲ್ ಮೀನು ಬೊಕ್ಕ ತಿಂಡಿ ನೆಲ್ಲಿಕಾಯಿ ಜಾಸ್ತಿ ಕೊನತ್ತೆ ಬೊಕ್ಕೆಂಚಿನ ಕುಕ್ಕು ಬಚ್ಚಲೆ ಪೂರ ಕೊನತ್ತೆ ಎನ್ನೆಲ್ಲ ಚಾನಲ್ ಉಂಡು ಅಂದೆ ಶ್ರಮ್ಯಾಸ್ ಕ್ರಿಯೇಟಿವ್ ವರ್ಲ್ಡ್ ಒಂದು ಚಾನಲ್ ಉಂಡು ಸೊ ಅಲ್ಪ ಪಾರ್ದಿರ್ತಲೆ ಕಮೆಂಟ್ ಕಲರ್ ತೋಜುನು ಡೀಪಿಲ ಸೊ ಸಬ್ಸ್ಕ್ರೈಬ್ ಅನ್ಪಲ ಆಯ್ನಾತು ಹೊಸ ಕೂಡ ಸಬ್ಸ್ಕ್ರೈಬ್ ಅನ್ಕೊಡು ಸಪೋರ್ಟ್ ಮಲ್ಪೋಡು ಅಪ್ಪ ಅಕ್ಕಲ್ ಒಂಚೂರು ಮಿತ್ ಬರ ಹೆಲ್ಪ್ ಆಪುಂಡು ಮಸ್ತ್ ಟ್ಯಾಲೆಂಟೆಡ್ ಉಳ್ಳೇರು ನಮ್ಮ ಸಪೋರ್ಟ್ ಮಲ್ಪೋಡು ಆತಿ ಜಾಕ್ಸನ್ ಶೋಧನ್ ಹಾಯ್ ಹಲೋ SS ಕ್ರಿಯೇಷನ್ GNDers ಗುಡ್ ನೈಟ್ ಚಂದ್ರಶೇಖರ್ ಹಾಯ್ ಅಕ್ಕ ಇಂಚೊಲ್ಲ ರಾಣ ಮನಸ್ಸು ಬರ್ಸ ಉಂಡೆ ಅಲ್ಪ ಬರ್ಸ ಉಂಡೆ ಒಳ ತೂಲೆ ಬಾಗಿಲು ಕುಯಿನ್ ಕುಯಿಂದು ಇಂಚಿನವು ಚೀಂಟಿ ಎಂಜಿನ ನೈಕ್ ಆಯ್ತ ಮಾತ್ರ ಸೌಂಡ್ ಕೇಳ ಅಂಚನ ಮೋಸ್ಟ್ಲಿ ಬರ್ಸ ಇಜ್ಜಿ ಗಣೇಶ್ ಈತ ಪಾತೇರು ಎನ್ನಿದಿಜ್ಜಣ್ಣ ದೇವರೇ ಆರ್ ಪಾತೀರ ಮಸ್ತ್ ಪಾತೇರ್ವೀರು
ಆಂಡ ಎದುರು ಬರ್ಪುಜಿ ರಾತಿ ಇತ್ತೆ ಸಟ್ಟ ಅದು ಪೋಯರು ಅಂಚಾದ ಬರ್ಪೆ ಬಸ್ಸ ಉಂಡವಲು ಬಸ್ಸ ಇತ್ತೆ ಉಂತುನ ಅದಿಪ್ಪುಡು ಚಿನ್ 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 ಬರೋ ಪಕ್ಕಿಲು ಬರೋ ಸೌಂಡ್ ಅಂತ ಉಂಡು ಗೊತ್ತಿಜ್ಜಿ ಎನ್ನ ಅಮ್ಮ ಲೈವ್ ತುಯ್ಯರು ಕೇಂದ್ರ ಗಣೇಶ್ ಬ್ರೋ ಎಂಚ ಉಲ್ಲೇರು ಮಸ್ತ್ ಬಚ್ಚಿಯರಿಗೆ ನಂದಿ ದಾನಂಬ್ಲೆ ಒಡಿಜಿ ಉಪ್ಪಿರತ್ತ ಆಗ್ಲೇ ಸಾಂಗ್ ಕೊಡತ್ತ ಇಂಕ್ಲಿನ ಸಾಂಕ್ದಾರ್ ಬಚ್ಚಿನೆಗೆ ಶ್ಯಾಮಲ ಹಾಯ್ ಪಿಂಕಿ ಹಲೋ ಶ್ಯಾಮಲ ಎನ್ನ ಪುದರ್ ಇಂಚೆ ಗೊತ್ತು ಎನ್ನ ಗುರ್ತೊಂಡೆ ಸುಸ್ಮಿತಕ್ಕೆ ಹಾಯ್ ಮನಸ್ಸಾಂಡ ಆಂಡ ಇನ್ನಾಂಡೆ ಎನ್ನ ಚಾನಲ್ ಉಂಡು ಕನ್ನಡ ರಾಕ್ ಸ್ಟಾರ್ ಪಂಪಿನ ಚಾನಲ್ ಒಂದಿಗೆ ಅದನ್ನೊಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಹೊಸ ಟ್ಯಾಲೆಂಟ್ ಕೂಡ ನಮ್ಮ ಸಪೋರ್ಟ್ ಮಾಡ್ಕೊಳ್ಳಿ ಇರಿಂಟಿ ಕರೆಕ್ಟ್ ಇರಿಂಟಿ ಸೌಂಡ್ ಅವನು ನನಗೆ ಕೇಂಡ ಓಕೆ ಸುಸ್ಮಿತಕ್ಕೆ ಎಂಚಿ ಬರ್ಸತೆ ನೀರ್ದ ಅಂದು ನೀರೇ ಬರ್ಸ ಬರ್ತದ ಬೊಲ್ಲನೆ ಇವರ ಕಾಸು ಬಾಡಿಯರು ಇವರ ಕಾಸು ಬಾಡಿಯರು ಕಾಸು ಬರ್ತದೆ ಗಮ್ಮತ್ತುಂಡು ಎಂಚಿ ಬರ್ಸ ನಮಸ್ಕಾರ ಸೌದಿ ಅರೇಬಿಯಾಗೆ ಕಾಲ್ ಬರೋದು ನಂಚ ಅಮ್ಮನಕ್ಕೆ ಬರ್ತೇನೆ ತುಲೆಗೆ ಅಮ್ಮ ಬೈಲಿ ಬರೋ ಎಂಕ್ಲೆನ ದುಂಬು ಇಲ್ಲಿ ಮಾನಿಡಿತ್ತಂಡು ಇತ್ತೆ ಬರಿ ಮಾರಡುಲ್ಲೆ ಅಂದೆ ಓಕೆ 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 ಮಾನಿಗೆ ಬರ್ತನ ಬಲ್ಲೆ ಕಬಕ್ಕಗೆ ಬರ್ತನ ಬಲ್ಲೆ ಕಬಕ್ಕ ಬಲ್ಲೆ ತಿಕ್ಕ ಕಬಕ್ಕಡೆ ಪಲ ಸಚಿನ್ ಸಂಜೆ ಬುರುಲ್ಲೆರತ ಆಕಿ ಬರ್ದ ಪನ್ಪುಣು ಕಬಕ್ಕಡ್ ಗಣೇಶರು 4 ಗಂಟೆಗೆ ಕರೆಕ್ಟ್ ಅದು ಉಪ್ಪೇರು ದಯಪಂಡ ಕಾಲೇಜ್ದ ಪೊಣ್ಣೋಲ್ ಪೋಪೇರತ ಐಕಿಗೆ ಆಕಿ ಪನ್ನೇನು ಪನ್ನಿಯಾನು ಬೇರೇನಾದ್ರೂ ಮಾತಾಡ್ಲಿಕ್ಕುಂಟಾ ಕೇಳಿ ಇನ್ನು 4 ನಿಮಿಷ ಇದ್ದೇನೆ ಲೈವ್ ಅಲ್ಲಿ ಮತ್ತೆ ಲೈವ್ ಇಂದ ಲೆಫ್ಟ್ ಆಗ್ತೇನೆ. ಶ್ವೇತಾ ಆಚಾರ್ಯ ಹಾಯ್ ಹಲೋ 1 ಅವರ್ ಆಗ್ತದೆ ಅದಕ್ಕೆ ನಾನು ಲೆಫ್ಟ್ ಆಗ್ತೇನೆ. 50 ಆಯ್ತು ಮೆಂಬರ್ಸ್. ಯಾರಾದ್ರೂ ಹೊಸೊಬ್ರಿದ್ರೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ. ಆಗಾಗ ನಂದು ಇದು ಕಾಲ್ಗೇಟ್ ಅಡ್ವರ್ಟೈಸ್ಮೆಂಟ್ ಬರ್ತದಲ್ವಾ ನಡುವಲ್ಲಿ ಸೀರಿಯಲ್ ಇದ್ದಾಗ, ಹಾಗೆ ನಂದು ಕೂಡ ನಡುವಲ್ಲಿ ಹೋಗಿ ಬಂದು ಸಬ್ಸ್ಕ್ರೈಬ್ ಮಾಡಿ ನನ್ನ ಅಡ್ವರ್ಟೈಸ್ಮೆಂಟ್. ಗಣೇಶನ್ನ ಇಲ್ಲಗ ಬರ್ಪುಜಾರ ಲೆಪ್ಪುಜಾರ ನಮನ್ ಇರ್ನ ಇಲ್ಲಗ ಬರೋಡು ಹಳ್ಳಿದಕ್ಕೆ ವೆಲ್ಕಮ್ ಎಡ್ಡೆ ಆಪುನ್ಸು ಲೆಪ್ಪುಲೆ ಬಲ್ಲಿ ಲೆಪ್ಪುಲೆ ಒಂದು ಪ್ರೀತಿ ಇದೆ ಮೋಕೆ ಹಳ್ಳಿದ ಸ್ಟೈಲ್ ಆಯ್ತಾ ಇದು ಬಲೆ ಗೈಸ್ ಬನ್ನಿಯರೆ ಸರಿ ಬಲ್ಲೆ ಎಂಕಲ್ ಮೋಕೆ ಬಿದ್ದು ಲೆತ್ತೊಂದುಲ್ಲ ನಮ್ಮ ಕಬಕ ಇಲ್ಲಿ ಬಲ್ಲೆ ಬಚ್ಚಿರೆ ಪೂಲು ಬೇಟ ಇದು ಪೇಟ ಬೊಕ ಲುಂಗಿ ಶಲ್ಯ ಪೂರ ಕೊಡ್ತು ಲೆಕ್ಕೊಡು. ಈರಣ್ಣ ಹಸ್ಬೆಂಡ್ ಕಾಮಿಡಿ ಬಾಲ ಜೆಟ್ಟಲ್ ಎನ್ನ ಹಸ್ಬೆಂಡ್ ಕಾಮಿಡಿ ಆ ಥರ ಬೋಣ ಮಸ್ತ್ ಪಾತೇವೆ ಇದನ್ನ ಮನಿ ಪೂಜೆ ಅಪ್ಪ. ನೆಕ್ಸ್ಟ್ ಫುಲ್ ಫ್ಯಾಮಿಲಿ ಒಟ್ಟಿಗೆ ಲೈವ್ಗೆ ಬರ್ಬೋದು. ಮೊಬೈಲಲ್ಲಿ ನಾವೇ ಕಾಣುದು ಇಷ್ಟು, ನಾನೇ ತೋರಿದ್ದೆ ನೀವು ಸಹ ತೋರಿದ್ದಾರಲ್ಲ, ನಾವೇ ಇಷ್ಟು 2 ಬರೋದು. ಫ್ಯಾಮಿಲಿಯಲ್ಲಿ ಬರೋಕ ಅಡ್ಡ ವಿಡಿಯೋ ಮಾಡ್ಬೋದು ನೋಡ, ಇನ್ನೊಂದ್ಸಲ ಫ್ಯಾಮಿಲಿ ಬರ್ತೇವೆ. ಆದರೆ ನಮಗೆ ನೆಟ್ವರ್ಕ್ ಇಲ್ಲ ಇವರ ಹತ್ರ ನೆಟ್ವರ್ಕ್ ಹಾಕಿಸ್ಲಿಕ್ಕೆ ಹೇಳಿದೆ, ನೀನು ಸಹ ಹಾಕಿಸ್ಲಿಲ್ಲ. ಹಾಯ್ ರೇಖಾ ಶೆಟ್ಟಿ, ಸುಸ್ಮಿತಕ್ಕೆ ರಾಜು ಸ್ಪೆಷಲ್ ಬಟಾಟೆ ಬೊಕ್ಕ ತೆತ್ತಿ ಸ್ಪೆಷಲ್ ಅಮ್ಮ. ನಾನವರ ಇನ್ಸ್ಟಾ ಲೈವ್ ಹೋಯವ ಇನ್ಸ್ಟಾದಲ್ಲಿ 10K ಫಾಲೋವರ್ಸ್ ಆಗಿ ಆಲ್ಮೋಸ್ಟ್ 2 ಮಂತ್ ಆಯಿತು. ಅದು 10K ಎಲ್ಲ ಇದ್ದೇ ಹೊರತು ಇನ್ನು 11K ಹೋಗೋದೇ ಇಲ್ಲ. ಯಾವಾಗ ಹೋಗ್ತಂತ ಕಾಯ್ದು 10K ನಿಂತಿದೆ ಅಂತ. 10K 600 ಅಂತ 10.6K ಅಷ್ಟರಲ್ಲೇ ನಿಂತಿದೆ, ಇನ್ನು ಕೂಡ ಮೇಲೆ ಹೋಗುದಿಲ್ಲ. ಅದು ವಿಡಿಯೋ ಹಾಕದೆ ತುಂಬ ದಿನ ಆಯಿತು. ವಿಡಿಯೋ ಹಾಕುವಾಗ ಒಮ್ಮೆಲೆ ಹೋಗ್ತದೆ ಫಾಲೋವರ್ಸ್. ಖಂಡಿತ ಸಬ್ಸ್ಕ್ರೈಬ್ ಮಾಡುವ. ಥ್ಯಾಂಕ್ ಯು. ವೈಫೈ ಹಾಕಿಸ್ಲಿಕ್ಕೆ ಉಂಟು, ಇವರ ಹತ್ರ ಹೇಳಿದ್ದೇನೆ, ಹಾಕಿಸ್ಲಿಲ್ಲ ಇನ್ನೂ ಸಹಿತ. ಕೇಬಲ್ ಉಂಟು. ಇರನ ಹಸ್ಬೆಂಡ್ ಪಾಪ ಬಾಯ್ ಗುಡ್ ನೈಟ್ ಅಕ್ಕ, ಬಾಯ್ ಗುಡ್ ನೈಟ್ ಎಂಕಲ್ಲ. ಆಂಡ್ 2 ನಿಮಿಷ 1 ನಿಮಿಷ ಎಪ್ಪುನು. ಸೊ ಎಲ್ಲ ವೈಂಡ್ ಅಪ್ ಮಾಡ್ತೇನೆ ನಾನು. ಓಕೆ ಅಂತ ಮಾತಾಡಿಲ್ಲ ನಾನು ಎಲ್ಲೇ ಮಿನಿಟಿಕ್ ಎಲ್ಲೇನು ಲೈವ್ಗೆ ಬರೋದಿತ್ತು. ನಾಳೆ ನಾನು ಲೈವ್ಗೆ ಬರ್ತಾ ಇಲ್ಲ, ನಮ್ಮ ಮನೇಲಿ ಹಾಗೆ ಫಂಕ್ಷನ್ ಇದೆ, ಹಾಗಾಗಿ. ಸೊ ಇನ್ನೊಂದ್ಸಲ ಸಿಗುವ, ನಾಡಿದ್ದೇನಾದರೂ ಸಿಗುವ. ಅಲ್ಲಿ ತನಕ ಬಾಯ್, ಟೇಕ್ ಕೇರ್, ಗುಡ್ ನೈಟ್. ಎಲ್ಲ ವ್ಲಾಗ್ ನೋಡಿ ಸಪೋರ್ಟ್ ಮಾಡಿ, ಮತ್ತು ನಿಮ್ಮ ಫ್ರೆಂಡ್ಸಿಗೆ ಹೇಳಿ ಸಬ್ಸ್ಕ್ರೈಬ್ ಮಾಡಿಸಿ, ಮತ್ತು ಆದಷ್ಟು ಶೇರ್ ಮಾಡಿ ಆಯಿತಾ. ಇಂಕು ಒಂಜೆ ಮಗಲು ರಡ್ಡು ಜೋಕುಲತ್ತಿ ಇಂಕು 15 ವರ್ಷ ಆಯ್ನ ಇನ್ನ ಬಾಲೆಗೆ ಇಂದುಲ ಜೋಕಿಗೆ ಬಂದ್ಪುಣವೆ. ಓಕೆ, ಎಲ್ಲರೂ ಖುಷಿಯಾಗಿರಿ. ಗುಡ್ ನೈಟ್, ಬಾಯ್, ಸ್ವೀಟ್ ಡ್ರೀಮ್ಸ್. ಮತ್ತೆಂತ ಅದೇ ಹ್ಯಾಪಿಗೆ ಇವತ್ತಿದ್ದವ್ರು ನಾಳೆ ಇರೋದಿಲ್ಲ, ಹಾಗಾಗಿ ಎಲ್ಲರೂ ಖುಷಿಯಾಗಿರಿ ಅಷ್ಟೇ. ಬಾಯ್.
ನೋ ರಿಪ್ಲೈಗೆ. ಎಲ್ಲ ಲೇಟಾಗಿ ಬಂದ್ರಿ ಅರುಣ್ ಅವರೆಲ್ಲ. ಬಾಯ್, ಗುಡ್ ನೈಟ್ ಬನ್ನಿ. ಗುಡ್ ನೈಟ್. ಗುಡ್ ನೈಟ್, ಬಾಯ್.